ಲೈವ್ ಲೈವ್ ಅತ್ತೆ ಬಾಬು. ಹಾಯ್ ಪಲ್ಲೆ. ಹಾಯ್. Live live. ಲೈಕ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಅಮ್ಮ, ಸಬ್ಸ್ಕ್ರೈಬ್, ವಿಡಿಯೋ ಲೈಕ್ ಮಲ್ಪಲೆ. ಶೇರ್ ಮಾಡಿ. ಶೇರ್ ಮಾಡ್ಬೇಕು. ತೂಕೈತೆ ಜನ ಬರ್ಪೇರ್ ತೂಕೈತೆ ಬರ್ಪೇರ. ಲೈಕ್ ಮಲ್ಪಲೆ, ಕೆಲವು ಸಬ್ಸ್ಕ್ರೈಬ್ ಮಾಡ್ಬೇಕು. ಬೊಕ ವಿಡಿಯೋ ಸ್ಟೋರ್ ಮಾಡ್ತು. ಅವಳೊಂದು ಕಲಂ ಕೊರ್ಲೆ ಮೊಬೈಲ್. ಬೊಕ ನೀವು ಈ ಮಲ್ಪಬೇಕು. ಮೊಬೈಲ್ ಪಿಸ್ತೂಲ್. ರಡ್ಡ್ ಜನ ಉಲ್ಲೆರ್. ಅಂಚಿ ವೆರಿ ನೈಸ್ಗೆ. ಹಾಯ್ ಹಾಯ್, ಸರಿ ಕುಲ್ಲೋಡು ಬಾಬು. ಅಂದು ಕೈ ಪೂರ ಬಲ್ಲಿ ಬಾಯ್. ರಮ್ಯಾ ಪೂಜಾರಿ, ಹಾಯ್, ಗುಡ್ ಆಫ್ಟರ್ನೂನ್ ರಮ್ಯಾ. ಅಲ್ಲೇ ರಮ್ಯಾ, ಹಾಯ್ ಪಲ್ಲೆ, ಹಾಯ್. ಹಾಯ್. ಹಾಯ್ ಜಿಯಾನ್, ವನಸಾಂಡೆ ಏಕೆಲ್ಲೆ. ಸಂಡೆ. ದಾದೆ ಸ್ಪೆಷಲ್? ದಾದೆ ಸ್ಪೆಷಲ್ ಕೆಲೆ? ಭಾನುಮತಿ ಮೂಲ್ಯ ಸಿಸ್ಟರ್ ಬತ್ತೇರ್, ಹಾಯ್. ಜಿತೇನ್ ಶೆಟ್ಟಿ ಹಾಯ್. ವನಿತಾ ಸಾಲ್ಯನ್ ಹಾಯ್, ಹಲೋ, ಎಂಚ ಉಲ್ಲಾರ್ ಕೇನೊಂದುಲ್ಲೇರ್. ಭಾನುಮತಿ ಮೂಲ್ಯ ಸಿಸ್ಟರ್ ಹಾಯ್, ಎಂಚ ಉಲ್ಲಾರ್? ವನಸಾಂಡೆ. ಅದಕ್ಕೆ ವನಿತಾ ಸಿಸ್ಟರ್ ವನಸಾಂಡೆ, ಯಾನ್ ಸೌಖ್ಯಲ್ಯ. ರಮ್ಯ ಪೂಜಾರಿ ಆಂಡ್ ಅಪ್ಪ ಅಲ್ಗ ಉರ್ಚೀರ್ ಹ್ಞೂ. ಸರಿ ಕುಚಿ ಜನ್. Beautiful sister hi, beautiful sister. Sunil Moolya hi, hi bro, ಎಂಚೊಲ್ಲಾರು? ವನಸಾಂಡೆ. ದಾದೆ ಸ್ಪೆಷಲ್? ಅಲ್ಲ, ಹಾಯ್ ಪನ್ನೆ ಬಾಬು. ಹಾಯ್. ಮಾತಾಡಿಲ್ಲ. ಅಲ್ಗ ಉರ್ಚಿ ಮೂಲು ಮೊಬೈಲ್ ಅಲ್ಗುಂಡು. ಆಂಡೆ ವನಸ್ ಎನ್ನ ಆಂಡೆ. ಹಾ ಸಿಸ್ಟರ್, ಎಂಕ್ಲಾಂಡ್ ವನಸ್. ಸುನೀಲ್ ಮೂಲ್ಯ ಸೌಖ್ಯ ಪನೊಂದುಲ್ಲೇರು. ಕುಲ್ಲುಲೆ ಮೂಲು ಬಲೆ. ಆ ಪಪ್ಪ ತೂಗಿಜೇರು ಬಲ್ಲಿ ಇರ್ಮಲ್. ಅಲ್ಲ ಮೂಲಿರೇನು ಪಾತಿರ್ಲ ಇರ್ಲ. ವನಸ್ ಆಂಡ ಇರ್ನಾಂಡ. ಹಾ, ಎನ್ನ ಆಂಡ ಸಿಸ್ಟರ್. ಇನಿ ಬರ್ಸಂಡೆ ಊರು ನಿಮಿ. 10 ಜನ ತೂವೊಂದುಲ್ಲಾರು. ಲೈಕ್ ಮಲ್ಪುಲೆ, ಲೈಕ್ ಮಲ್ಪನ್ನಕಲ್. ವಿನಯ್ ಶೆಟ್ಟಿ ಹಾಯ್ ಸಿಸ್ಟರ್. ಅಲ್ಲ, ಹಾಯ್ ಜಿಯಾನಿಗೆ ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಲೈಕ್ ಮಲ್ಪಲೆ, ಚಲೋ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್. ಆಂಡಿ ಆತೆ ಪಕ್ಕ ಒಂಜಿ ಪಂದು ಓಪನ್. ಸೂಪರ್ ಆಂಡಿಗೆ ಪಾತೇರ್ನ. ಅಶ್ವಿತಾ ಅಶು ಹಾಯ್ ಅಕ್ಕ, ಎಂಚೊಲ್ಲಾರ್ಗೆ ಏನೊಂದುಲ್ಲೇರು. ಅಶ್ವಿತಾ ಸಿಸ್ಟರ್, ಯಾನ್ ಸೌಖ್ಯ ಅಲ್ಲ, ಈರ್ ಎಂಚ ಉಲ್ಲಾರು? ಸುನೀಲ್ ಮುಲ್ ಈರ್ ಎಂಚ ಉಲ್ಲಾರು? ಎನ್ ಎನ್ನ ಆಂಡ್ ವನಸ್? ಫಿಶ್ ಕಚ್ಪು. ಇರೇಗ್ದಾದಿ ಎಂಕಲ ಫಿಶ್ ಕಚ್ಪು ಬೊಕ್ಕ ಒಂದು ಏನ ಕ್ಯಾಬೇಜ್. ವನಿತಾ ಸಾಲ್ಯನ್ ಹ್ಯಾಪಿ ದಿವಾಲಿ. ಅಲ್ಲ ಜಿಯಾನ್, ಹ್ಯಾಪಿ ದಿವಾಲಿ. ಇಡಲೆ ಇಡಲೆ ಮೂಲ್ ಅವಳು ತೋಜಿ ಮೂಲ್ ತೋ ಇಡ. ಇದೇ ಬತ್ತು ಅಲ್ಲೇ ಮೂಲ. ಹ್ಯಾಪಿ ದಿವಾಲಿ. ಸರಿ ಪಲ್ಲೆ, ಸರಿ ತಿರ್ಗದು. ಹ್ಯಾಪಿ ದಿವಾಲಿ. ಶ್ರೀನಿವಾಸ್ ಸುರು ಸುರುಗ್ hi, beautiful baby, how are you? 14 like, thank you. Vanitha Salian happy Diwali Jian. ಗೆಲೆ ಮೂಲಿ ಹ್ಯಾಪಿ ದಿವಾಲಿ ಪನೊಂದುಲ್ಲೇರು ಬಲೆ ಬಾಬು. ಅಶ್ವಿತಾ ಆಶು ಯಾನ್ ಹುಷಾರಿಲ್ಲ ಸಿಸ್ಟರ್. ಆಂಡೆ ಅಶ್ವಿತಾ ಸಿಸ್ಟರ್. ವೈ ಫೋರ್ ಫೋರ್ ಫೋರ್ಗೆ ಆ ಬಹುತ್ ಹೋ ದೀದಿ, thank you. Sunil Moolya husband ಒಲ್ಲೇರು? ಹಸ್ಬೆಂಡ್ ಉಲ ಇಲ್ಲೇರು ಆರ್ ವಿಡಿಯೋ ಬರ್ಪುಜೇರತೆ ಅಂಚ. ಭಾನುಮತಿ ಮೂಲ್ಯ ಬರ್ಸ ಇಜ್ಜಿ, ದೊಂಬು ಮಸ್ತ್ ಉಂಡು. ಹಾ ನೆಟೆಲ್ಲ ಸಿಸ್ಟರ್, ಮಸ್ತ್ ದೊಂಬು ಉಂಡು. ಏರ್ನಲ್ಲ ಮೆಸೇಜ್ ಕಮೆಂಟ್ ಓದಿಜಿ ನೆಂಕ್ ಪಲ್ಲೆ ಪಂಡ ಒಂದು ಬೇಗ ಬೇಗ ಪೋಪುಂಡತೆ, ಅಂಚ ಓದೋಡಪ್ಪುಂಡು. ವನಿತಾ ಸಾಲ್ಯನ್ ದಾದಪೂರಮ್ಮ ಮಾತ್ರ ದಿವಾಲಿಗ್ ಈತ್ನೇಟ ದಾಲ ರೆಡಿ ಆತಿಜಿ ತೂಡೆ ಈನ ಪಂದ್. ಅಶ್ವಿತಾ ಅಶು ಹಾಯ್ ಅಕ್ಕ, ಇರ್ನ ಮಗಲೆನ ಲೆಕ್ಕಡ್ ಇರೆಗೆ, ಎನ್ನ ಮಗಲೆನ ಲೆಕ್ಕಡ್ ಇರೆಗೆ happy Diwali. Thank you Ashwita sister, thank you. ಇರ್ನ ಮಗಲ್ನ ಪುದರ್ದಾದೆ? ಅರೇಗ್ಲ thank you ಪಲ್ನೆ, ಹ್ಯಾಪಿ ದಿವಾಲಿ ಪಲ್ನೆ ಅರೇಗ್ಲ. ವನಿತಾ ಸಾಲ್ಯನ್ ದಾದೆ ಸ್ಪೆಷಲ್? ಸ್ಪೆಷಲ್ ಕ್ಯಾಬೇಜ್ ಬೊಕ್ಕ ಮೀನು. ಸ್ಟೀವನ್ ಹಾಯ್ ಪನೊಂದಿಲ್ಲೇರ. ಹಾಯ್, ಎಂಚೊಲ್ಲಾರು? ಭಾನುಮತಿ ಮೂಲಿ ಕಶ್ಪುದಾದ ಮಂತ ಅವೇ ಮೀನ್ಲ ಕ್ಯಾಬೇಜ್ ಇಲ್ಲ. ಪದ್ನಾಜಿ ದಾನ ತೂವೊಂದುಲ್ಲೆರ್. ಏರ್ನಲ ಮೆಸೇಜ್ ಓದಿಜಿಂಡ ಎಂಕ್ ಪನ್ಲೆ, ಕಮೆಂಟ್ ಮಲ್ಪುಲೆ ಎಂಕ್. ಬೊಕ್ಕ ಮಾತೆರೆಗ್ಲ ಎನ್ನ ಲೈವ್ ಜಾಯಿನ್ ಆಯ್ನೆಕ್ thank you ಬೊಕ್ಕ welcome ಮಾತೆರೆಗ್ಲ. ಅಶ್ಮಿತಾ ಅಶು ಮಗಲಿನ ಪುದರ್ ದೃಶ್ಯ, ಎಲ್ಕೆಜಿ ಅಂದೆ. ದೃಶ್ಯ, ಹ್ಯಾಪಿ ದಿವಾಳಿ. ಜಿಯಾನ್ ಬಲೆ, ಅಲೆ ಮೂಲಿ ಇಡಲೆ. ಹ್ಯಾಪಿ ದಿವಾಳಿ ಪನೊಂದುಲ್ಲೇರ್, ಬಲೆ ಇಡಲೆ. ಹ್ಯಾಪಿ ದಿವಾಳಿ ಪನೊಂದಿಲ್ಲ. Happy Diwali, happy Diwali. ಸರಿ, ಒಂತೆ ಕುಲ್ಲುಲೆ ಮೂಲು, ಒಂತೆ ಕುಲ್ಲುದ ಪಾತೆ. ಹ್ಯಾಪಿ ದಿವಾಳಿ ಪೋಪ. ಊರುಗು ಪೋಪ ವನಿತಾ ಸಾಲಿಯನ್ ಸಿಸ್ಟರ್ ಕೇನೊಂದುಲ್ಲೇರು, ಊರು ಪೋಪಾರ ಅಂದ್ರೆ. ಇಜ್ಜಿ ಸಿಸ್ಟರ್, ಊರು ಪೋಂದಿಜ್ಜಿ. ಇಜ್ಜಿ ಅನ್ನ ಡ್ಯಾನ್ಸ್ ಕ್ಲಾಸ್ ಪೂರ ಉಂಡತೆ ಚಾಲು ಅಂಚ. ಅರುಣ್ ಡಿಸೋಜ ಹ್ಯಾಪಿ ದಿವಾಲಿ ಪನೊಂದುಲ್ಲೆರ್. Happy Diwali bro. ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ? ಮಸ್ತ್ ದಿನೋರ್ ಬೊಕ್ಕ ಲೈವ್ ಬರೋಂದುಲ್ಲೆ. ಏಳ್ ಜನ ತೂವೊಂದುಲ್ಲಾರ್. ಲೈಕ್ ಮಲ್ಪ್ಲೆ, ಲೈಕ್ ಮಲ್ಪನ್ನಕಲ್. ಅಪ್ಪ ಇಡಲ ಬಲೆ, ಮುಲ್ಲ ಕುಲ್ಲುಲೆ ಉಂತೆ. ಹ್ಯಾಪಿ ದಿವಾಳಿ. ಖಾಲಿ ಹ್ಯಾಪಿ ದಿವಾಲಿ ಪಂಡ್ರ ಮಾತ್ರ ಬರೋಂದುಲ್ಲೆ. ಹ್ಯಾಪಿ ದಿವಾಳಿ. ಮಸ್ತ್ ದಿನೋರ್ದ್ ಬೊಕ್ಕ ಲೈವ್ ಬರೋಂದುಲ್ಲೆ. ದಾದ ಪಂಡ ಜಿಯನ್ನ ಪೂರ ಎಕ್ಸಾಮ್ ಖತಮ್ ಆವಡ್, ಇರ್ದ್ ಬೊಕ್ಕ ಲೈವ್ ಮಲ್ಪುಗಂದು ಇತ್ನೆಟ ಮಲ್ತಿತ್ತಿಜ್ಜಿ. ಸ್ಪೆಷಲ್ ಬೂತಾಯಿಗೆ. ಓ, ಎಡ್ಡೆ ಆಪುಂಡು ಬೂತಾಯಿ. ಅಲ್ಲ, ಸಾಂಗ್ ಪಾನೋಡಿಗೆ ಬಾ. ಬಿಡಲೆ, ಇಡಲೆ, ಸಾಂಗ್ ಪನ್ಲೆ. ಆತ್, ಇಡಲೆ. ಓಲಾವ್ ಈರ್ನ ಒನ್ ಟೂ ತ್ರೀ ಬನ್ಲೆ. ಬಲೆ ಪಕ್ಕ ಬಲ, ಹೊರ ಬಲ. ಹಾ, ಇಡಲೆ. ಒನ್ ಟೂ ತ್ರೀ. ಸ್ಲೋ ಪನ್ ಬಲೆ. ಬೊಕ್ಕ ಗೊಪ್ಪು ಆಯ್ ಗೊಬ್ಬುನ ರಾಸಿ ಪಾಡೊಂದುಲ್ಲೆ. ಅಂಚ ಪುಟ್ಟ ಬರೊಂದಿಜ್ಜೆ. ಒಲ್ಲ ಗೊಬ್ಬುದ ಆಯ್ ಬೊಕ್ಕ ವತ್ತೆಂಡಾಂಡ್. ಭಾನುಮತಿ ಮೂಲ್ಯ ಸಿಸ್ಟರ್ ಕೇನಂದ್ರೆ, ಸ್ಕೂಲ್ ರಜೆ ತಿಕ್ಕಂಡು. ಹಾ, ಸ್ಕೂಲು ರಜೆ ತಿಕ್ಕಂಡು. ಕೋಡೆ ಲಾಸ್ಟ್ ದಿವಾಲಿ ಸೆಲೆಬ್ರೇಷನ್ ಇತ್ತಂಡು. ನನ್ನ ಎಲ್ಲೆಡ್ ಬೊಕ್ಕ ರಜೆನೆ, ನವೆಂಬರ್ 14 ಮುಟ್ಟ ರಜೆ. ಅಲ್ಲ, ವನಿತಾ ಸಾಲಿಯನ್ ಸಿಸ್ಟರ್ ಅಂಟ್ ಪನೊಂದುಲ್ಲೇರು, ಪಲ್ನೆ ಬಾಬಾಗೆ. ಈ ಶೋಕ ಪದ್ಯ ಪನ್ಪರ್. ಗಿಡ ಲೈನ್ ಪತೊಂಬಲೆ ಇದಾರೆ. ಮುಲ್ ಕುಲ್ಲುದು ಪಲ್ಲೆ, ಸರಿ. ಹಾ, ಎದುರು ಕುಲ್ಲು ಮುಲ್ ತೋಜಪ್ಪ. ಅಕ್ಲೆ ತೋಜ್ಜಿ, ಈ ಸಾರಿ ತೋಜ್ಜಾರ್ ನಕ್ಲೆ ಇತ್ತ ತೋಜ. ಹಾ, ಪಲ್ಲೆ ಪದ್ಯ ಪಲ್ಲೆ. ಒನ್ ಟೂ ಪನ್ನೆ. One, two, three, four, five. One caught of fish, six, seven, eight, nine, 10. But let it go again. Five did the finger because mango. So we got it bit a little finger on my right. ಆತ ಪಕ್ಕ ಒಂದು ಪದ್ಯ ಪಂದು ಪೋಯಿನಿ. ಅವು ಸ್ಕೂಲ್ ಡಿಪ್ಪುಂಡತೆ ಪೋಯಿ ಅಮ್ಮ ಪೂರ ಪಂಡ್ರ ಐನೆ ಪನ್ನಿ. ರಮ್ಯ ಪೂಜಾರಿ, ಜಿಯಾನ್ ಸಾಂಗ್ ಪಲ್ಲೆ. ಜಿಯಾನ್ ಸಾಂಗ್ ಪಂಡೆ ಮಾತ್ರ ಅರ್ಜೆಂಟ್ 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 ಇಡ ಪಂದು ಪೋಯಿನಿ. ಬಾರಿ ಮಲ್ಲ ಕೆಲಸ ಉಂಡು ಜಿಯಾನ್ಗ್ ತೋಜಪ್ಪ. ಒಂಜಿ ಮೂತ್ಲಿ ಈತ ಮಲ್ಲ ಕೆಲಸ ಪುಡ್ದು ಬರ್ತೇನೆ. ಒಂಜಿ ನಿಮಿಷ ಪಾರ್ದು. ಎಂಕ್ಲೇನಿಲ್ಲ, ಡಾಕ್ಟರ್ ಉಲ್ಲೆ ಇರ್ತಲೆ. ಅಸಲಿಯತ್ತ? ಓ, ತೂಲೆ, ಎಂಕ್ಲೇನಿಲ್ಲ ಡಾಕ್ಟರ್ ಉಲ್ಲೇರ್ ತುಲೆ. ಅತ್ತೆ, ಸುನಿಲ್ ಮೂಲ್ಯ, ಈರ್ನ ಸ್ಮೈಲ್ ಸೂಪರ್. Thank you. ಏರ್ನ ಜಿಯನ್ನ? ಹಾಂ. ಪತ್ತೊಂಜಿ ಜನ ತೂವೊಂದುಲ್ಲಾರ್. ಲೈಕ್ ಮಲ್ಪನ್ನಾಕ ಲೈಕ್ ಮಲ್ಪ್ಲೆ, ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ, ಪಾತೆರ್ಲೆ. ಜಿಯಾನ್ ಮನ್ಪಂದೆ ಕುಲ್ಲೊಂಡ ಯಾನ್ ಲೈವ್ ಮಲ್ಪುನಾಗ. ಆಯಗ್ ದಾದ ಪಂಡ ಅಂಚ ಗೊಬ್ಬುನ ಕೋರೊಡು ಆಪುಂಡು. ಅಲೆ ಬಾಬು, ವನಿತಾ ಸಾಲಿಯನ್ ಸಿಸ್ಟರ್ ಪನೊಂದುಲ್ಲೆರ್, ಎಂಕ್ ಒಂಜಿ ಕಾರ್ ಕೊರ್ಲೆ ಬಾಬಾಗೆ. ಅರೆಗ್ ಒಂಜಿ ಕಾರ್ ಕೊರೊಡಿಗೆ ಬಾಬು ಇರು. ಅಲ್ಲ, ಇಡಲಿ ದಾ ಕೇಂದಿರ. ಅಲೆ, ಒಂಜಿ ಕಾರ್ ಕೊರ್ಲೆ ಆತ ಇರೆ ಉಂಡತ. ಭಾನುಮತಿ, ಜಿಯಾನ್ ಪಟಾಕಿ ಬುಡಿಯಾರೆ ಇಜ್ಜ? ಪಟಾಕಿ ಬಡ್ಚಿಗೆ ಆಯ್ತು, ಸುಸುರು ಬತ್ತಿ ಬೋಡಿಗೆ. ಜಾಯ್ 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 ಹಾಯ್ ಪನೊಂದುಲ್ಲೆರ್. ಹಾಯ್, ಎಂಚೊಲ್ಲಾರು? ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ? ಸಂಡೇ ಸ್ಪೆಷಲ್ ದಾದೆ? ಒಂಬ ಜನ ತೂವೊಂದುಲ್ಲಾರು, 12 ಜನ ತೂವೊಂದುಲ್ಲಾರು. ಮೂಜೇ ಲೈಕ್ ಬೈದನ್, ಏರ್ ಲೈಕ್ ಕೊರ್ತಿಜಾರ್ ಕೊರ್ಲೆ. ಬೊಕ್ಕ ದಾದ ಪಲ್ನೆ ದಾದ ಪನ್ಪುನ್ ಸಿಸ್ಟರ್, ಈರೆ ಪನ್ಲು ಪನೋಡು. ದಾದೆ ದಿವಾಲಿ ಶಾಪಿಂಗ್ ಪೂರ ಆಂಡೆ, ದಾದೆ ಪೂರ ಸ್ಪೆಷಲ್ ಉಂಡು ದಿವಾಲಿಗ್ ಪಂದ್. ರಮ್ಯಾ ಪೂಜಾರಿ, ಬರ್ಸ ಉಂಡೆ ಅಲ್ಪ? ಬರ್ಸ ಇಜ್ಜಿ ನೆಟೆ, ದೊಂಬು ಪಂಡ ದೊಂಬು. ಬೋಲ್ನಾ. 11 ಜನ ತೂವೊಂದುಲ್ಲಾರ್. ಲೈಕ್ ಕೊರನ್ನಕ್ ಲೈಕ್ ಕೊರ್ಲೆ. ದಾದೆ ಪೂರ ಸ್ಪೆಷಲ್ ಈ ಸರ್ತಿ ದಿವಾಲಿಗೆ, ದಾದ ಪೂರ ಗಮ್ಮತ್ ಉಂಡು ಪೂರ ಕಮೆಂಟ್ ಮಲ್ತ್ ಪಲ್ಲೆ ಇಂಕ. ದೀಪು, ಹಾಯ್ ಅಕ್ಕ, ಎನ್ನ ಪುದರ್ ದೀಪ. ಓಕೆ ದೀಪ, ಹಾಯ್. ಎಂಚೊಲ್ಲ ದೀಪ? ವನಸಾಂಡೆ, ದಾದೆ ಸ್ಪೆಷಲ್ ಪರ್ಬದ ಪೂರ ಶಾಪಿಂಗ್ ಪೂರ ಆಂಡೆ? ಆಂಡತೆ, ನನ್ನ ಬರ್ಪಿ ವಾರೋಡು ಪರ್ಬನೆ. ಪೋಯಿ ವರ್ಷ ಪರ್ಬ ಊರುಡಿತ್ತ, ಈ ವರ್ಷ ಬೊಂಬಾಯಿಡುಲ್ಲ, ಮಿಸ್ ಮಲ್ತೊಂದುಲ್ಲ. ಪಾಡ್ಯ ಪೂರ ಬಲಸನ ಪೂರ ಇಪ್ಪುಂಡು, ಅವು ಮಸ್ತ್ ಖುಷಿ ಆಪುಂಡು. ವನಿತಾ ಸಾಲ್ಯಾನ್, ಯಾನ್ ಬೇಸನ್ ಲಡ್ಡು ಅಂದ್ ಬೊಕ್ಕ ಸೇವ್ ಮಲ್ತೆ ಅಂದೆ. ಎಂಕ್ ಬರ್ರನೆ ಬರ್ಪುಜಿ. ಜಿಯಾನಗ ಕೋಡೆ ಸ್ಕೂಲ್ ಪಂದಿತ್ತೇರು, ಏನ ಪಂಡ ಇಲ್ ಹೋಮ್ ಮೇಡ್ ಸ್ವೀಟ್ ಮಲ್ತ್ ಕೊರ್ಲೆ. ಎಂಕ್ ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ಯೂಟ್ಯೂಬ್ ತೀಯೆ ತೀಯೆ ಮಲ್ಪರೆ ಎಂಕ್ ಕೂಲ ಮಂಡೆಗೆ ಪೋಯಿಜಿ. ಒರೆನ್ನೆ ಶೀರ ಮಲ್ಪುಗ ಅಂದ್ ಕೂಡ ಅಂಡ್ ಶೀರ ಬುಡ್ಚ ಬಿಜಿ ಬಿಜಿ ಅಂಡ ನಿನ್ನೆ ಪಂದ್ ಐಕ್ಕೋಸ್ಕರ ಬೊಕ್ಕ ಪಿದಾಯ್ದಾನೆ ದೆತ್ತು ಕೊರ್ನಿ. ದೀಪ, ವನಸ ಅಂಡ್, ಕಶ್ಪು ಕೋರಿ ಅಕ್ಕ ಅಂದೆ. ಸಂಡೆ ಮಾತೆರೆಗಿಲ್ಲ ಹೆಚ್ಚಿನಕ್ಲೆ ಕೋರಿ ಇಪ್ಪುಂಡತೆ ಅಂಚ. ಈರ್ನಾಂಡೆ ವನಸ? ಹಾ, ಎನ್ನಾಂಡ್ ಸಿಸ್ಟರ್. ವನಸ ಅದು ಇತ್ತ ಲೈವ್ ಮಲ್ಪುಗ ಅಂದ್. ಪರ್ಬದ ಶಾಪಿಂಗ್ ಪೂರ ಆಂಡೆ? ಹೆಚ್ಚಾದ್ ಯಾನ್ ಪರ್ಬದ ಟೈಮ್ ಊರು ಪೋಂದಿತ್ತೆ. ಈ ಸರ್ತಿ ಇಜ್ಜಿ. ಒಂಜಿ ರಡ್ಡ್ ವರ್ಷನದ ಅನ್ನ ಬೊಂಬಾಯಿಡ್ ಇತ್ತೆ. ಇಜ್ಜಿಂಡ ಯಾನ್ ಹೆಚ್ಚ ಊರಿಗೆ ಪೋಪುನು. 11 ಜನ ತೂವೊಂದುಲ್ಲೆರ್, ಮೂಜೇ ಲೈಕ್ ಬೈದೆನು. ದಾದ ಲೈವ್ ಎಡ್ಡೆ ಆಪುಜ, ಲೈವ್ ಲೈಕ್ ಬರೊಂದಿಜ್ಜಿ. ಸಪೋರ್ಟ್ ಮಲ್ಪುಲೆ ಇಂಚೆನೆ ಪಾತೆರೊಂದಿಪ್ಪುಲೆ, ಎಂಕ್ಲ ಪಾತೆರ ಎಡ್ಡೆ ಆಪುಂಡು. ಜಿಯನ್ ಬಲ್ಲೆ ಪಾತೆರ್ರ, ಬಂಗ ಆಪುಂಡು. ದಾದ ಪಂತರ್ ಯಾನ್ ಈತ್ನೇಟ ದಾಲ ಕನದಿಜ್ಜಿ, ದಾಲ ಆತುಜಿ, ಶಾಪಿಂಗ್ ಪೂರ ದಾಲ ಇಜ್ಜಿ. ಬೊಕ್ಕ ಊರುಡಂಡ ನಮ್ಮ ಆಯಿನ ಪಾಡ್ಯ ಬಲಸನ ಪೂರ ಇಪ್ಪುಂಡತೆ, ಮೂಲ ಪೂರ ದಾಲ ಇಜ್ಜಿ. ತೂವೊಡೆ ಈನ ಸ್ಪೆಷಲ್ ಪಂದ್. ದೀಪ, ಎಂಕ್ ಮೀನು ಬೊಕ್ಕ ಉಂದು ಕ್ಯಾಬೇಜ್. ಭಾನುಮತಿ ಮೂಲ್ಯ, ದಿವಾಲಿದ ಶಾಪಿಂಗ್ ಮಂತರ? ಶಾಪಿಂಗ್ ಇಜ್ಜಿ ಸಿಸ್ಟರ್, ನಾನು ಆವೊಡು ಶಾಪಿಂಗ್. ತೂವೊಡು ಏನ ಏನ ಶಾಪಿಂಗ್ ಉಂಡಾ ಇಜ್ಜಾ ಪಂದ್. ಪೊರ್ಲು ತೋಜುವರಕ್ಕ, thank you. 11 ಜನ ತೂವೊಂದುಲ್ಲೆರ್, ಐನ್ ಲೈಕ್ ಬೈದ್ಂಡ್. ಲೈವ್ ಎಂಚ ಆಪುಂಡು, ಎಡ್ಡೆ ಆಪುಂಡ ಇಜ್ಜ ಪಂದ್ ಕಮೆಂಟ್ ಮಲ್ತ್ ಪಲ್ಲೆ ಇಂಕ್. ಮಸ್ತ್ ದಿನ ಆಂಡತೆ ಅಂತ ಬಾಯಿ ಕಟ್ಲೆಕ್ ಆಪುಂಡತೆ. ಪಾತೆರ ಒಂದಿತ್ತಂಡ ಆತ್ ಗೊತ್ತಾಪುಜಿ, ಮಸ್ತ್ ಟೈಮ್ ಕೊರ್ಂಡ ಏನ ಎಂಚ ಪಾತೆರೊಡು ಏನ ಪಾತೆರೊಡು ಅಂದ್ ಆಪುಂಡು ಅಂಚ. ಅಂಚೆ ಸಾಲಿಯನ್ ಊರುಡು ಮಸ್ತ್ ಗಮ್ಮತ್. ಹಾ, ಊರುಡು ಮಸ್ತ್ ಗಮ್ಮತ್ ಇಪ್ಪುಂಡು, ಬಿನ್ನೇರ್ ಪೂರೆ ಬರೊಂದಿಪ್ಪೆರತೆ ಅಂಚ. ಬಲೀಂದ್ರ ಪೂಜೆ ಪೂರ ಇಪ್ಪುಂಡು, ಗೋಪೂಜೆ ಪೂರ ಇಪ್ಪುಂಡು, ಅಂಚ ಪೂರ ಎಡ್ಡೆ ಆಪುಂಡು ತೂವರ. ರಮ್ಯ ಪೂಜಾರಿ, ಶೋಕ ಆಪುಂಡು, thank you. ಊರುಡು ಪೂರ ಅಂಡ ಇಡೀ ಜಾಲಗ್ ರಂಗೋಲಿ ಪಾಡ್ನು, ಪೂ ಪೂರ ಪಾಡ್ನು, ಅವು ಪೂರ ಎಡ್ಡೆ ಆಪುಂಡು ಅತೆ. ಮುಲ್ಪ ರಂಗೋಲಿ ಓಲ್ ಪಾಡ್ನು, ಇಲ್ಲದ ಉಲಯ ಪಾಡೊಡಾತೆ. ಲೈವ್ ಶೋ ಕಾಪುಂಡು. Thank you Anita Salian sister. Ramya Pujari welcome ಪನೊಂದುಲ್ಲೆರ್. ಬಲಿಯಂದ್ರ ದೇವರೇ ನಮ್ಮ ಹೂ ಪೂರ ಪಾಡ್ನೆ ಇಪ್ಪುಂಡು ಮೂಲವು ಪೂರ ದಾಲ ಇಜ್ಜಿ. ಭಾನುಮತಿ ಮೂಲ್ಯ ಲೈವ್ ಎಡ್ಡೆ ಆಪುಂಡು ಎಡ್ಡೆ ಪಾತೆರುವರು. Thank you thank you. ಒರಯನ live ಎಲ್ಲ ಮಲ್ಪುಗ ಅಂದ್ ಎನ್ಯ ಬೊಕ್ಕ ಆಂಡ್ ಹೆಚ್ಚಿನಕ್ಲೆಗ್ ಇನಿ ರಜೆ ಇಪ್ಪುಂಡತೆ ಅಂಚ ಇನಿಯ ಮಲ್ಪುಗ ಅಂದ್. ಒರ್ಂಬ ಜನ ಉಲ್ಲೆರ್ ಐನ್ ಲೈಕ್ ಬೈದ್ಂಡ್. ಭಾನುಮತಿ ಲೈವ್ ಎಡ್ಡೆ ಆಪುಂಡು ಎಡ್ಡೆ ಪಾತೆರುವರು. ಪತ್ತೊಂಜಿ ಜನ ಉಲ್ಲಾರು ಪಾತೆರ್ಲೆ. ಜಿಯಾನು ಒಲ್ಲೆಗೆ ಒಂಜಿ ನಿಮಿಷ ಜಿಯಾನ್ ತೋಜುವೆ ನಿಜ ಗೊತ್ತುಜ್ಜಿ ಗೊಬ್ಬುನ ರಾಸಿಡ್ ಅಲೆ ನಡೂಟು ಕುಲೊಂದೆತ್ತೆ ಅವೇ ಜಿಯಾನ್. ಮುಲ್ಪ ಖಾಲಿ ತಿಂಡಿ ಮಲ್ಪೊಡಾತೆ. ಹಾ ಸಿಸ್ಟರ್, ಮುಲ್ಪ ಖಾಲಿ ತಿಂಡಿ ಮಲ್ಪೊಡಾತೆ. ಅವಲ ತಿಂಡಿ ಬತ್ತನಕ್ಲೆ ತಿಂಡಿ ಮಲ್ಪೊಡು. ಒಂಜಿ ನಿಮಿಷ ಯಾನ್ ಪಿರವುದ ಕ್ಯಾಮರಾ ಆತ್ ಕ್ಲಿಯರ್ ತೋಜೊಂದಿಜ್ಜಿ. ತೂಲೆ ಜಿಯಾನನ್ ಕೇನೊಂದಿತ್ತಾರೆ ತಲೆ ಮೂರ್ತುಲೆ ಜಿಯಾನ್. ಅಪ್ಪ ಅಲ್ಪೊರ್ದೆ ಹಾಯ್ ಬಲ್ಲೆ. ಬಾರಿ ಕೆಲಸ ಆಪುಂಡು. ಹಾ ಒಂದು ಗೊಬ್ಬುನ ಕೆಲಸ ಆಯ್ನ ಮಿತ್ತು ದೀಪನ ನಾನು ಎಂಕ್ಲೆನ ಕೆಲಸ ಒಂದು ಪೂರ. ಭಾನುಮತಿ ಮೂಲ್ಯ ಗೊಬ್ಬುನ ಮಸ್ತ್ ಉಂಡು ಜಿಯಾಂಡ. ಹಾ ಅವು ಎಲ್ಲೆ ಪುನ ಗರ್ದಿ ಇತ್ನೆಟದ ಸಿಸ್ಟರ್ ಗೊಬ್ಬುನ ಮಾತ. ಇತ್ತೆ ಕನಪುನ ಅಂತ ಕಮ್ಮಿ ಮಲ್ದಂಡು ಇಜ್ಜಿಂಡ ಅಂಗಡಿ ಪೋಯಿನ ಸರ್ತಿ ಬೋರ್ಡ್ ಇತ್ತಂಡು ಇತ್ತೆ ಮಲ್ಲ ಆತೈತೆ ಜಿಯಾನ್. ಅಲ್ಲ ಅಕ್ಲೆ ಬೋರ್ಡಿಗೆ ಬಾಬಾ ಗೊಬ್ಬುನ ಇರ್ನ ಕೊರ್ಲೆ ಅತ್ತ ಒಂಜೊಂಜಿ ಒಂಜೊಂಜಿ ಕೊರ್ಲೆ ಇರ್ನ ಲೆಕ್ಕೊಡು ದಾಯಗ್. ಹಾ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ. ಎಂಕ್ ಪಾತೆರಡುಂದಾಂಡ ಲೈವ್ ಆಯ್ನಂಚ ಮನ್ಪಂದೆ ಕುಲ್ಲಾಡ ಆಪುಂಡು. ಇಜ್ಜಿಂಡ ಮುಲ್ಪೊಡು ಜಂಪ್ ಮಲ್ಪುನು ಅವು ಜಂಪ್ ಮಲ್ಪುನು ಮೊಬೈಲ್ದ ಸೌಂಡ್ ದೀಪುನ ಅಂಚ ಪೂರ ಮಲ್ಪುವೆ. ಐಕ್ಕೋಸ್ಕರ ಅಂಚ ಪಾಡ್ದ್ ಕೊರ್ಪುನು ಒಂತೆ ಎನ್ನ ಲೈವ್ ಮುಗ್ಗಿನಟ ಗೊಬ್ಬೆ. 10 ಜನ ತೂವೊಂದುಲ್ಲಾರ ಐನ್ ಲೈಕ್ ಬೈದ್ಂಡ್. ಊರುಗು ಬನ್ನಾಗ ಗೊಬ್ಬುನ ಕನಲೆ ಅಲ್ಲ ರಮ್ಯ ಸಿಸ್ ಪನೊಂದುಲ್ಲೆರ್ ಬಾಬು. ಊರು ಬನ್ನಾಗ ಗೊಬ್ಬುನ ಕನೋಡಿಗೆ ಕೊನಯ ಗೊಬ್ಬುನ ಜಿಯಾನನ್ ಬುಡ್ದು ಅರ್ಪುನು ಗೊಬ್ಬುನ ಆತ ಅರ್ಪ ಅಂದಪ್ಪು ಇರೇನ್ ಬುಡ್ದು ಓಪನ್ ಬೊಂಬೈಡ್ ಗೊಬ್ಬುನ ಪತ ಓಪುನ ಅಂದ ಬೊಡ್ಚಾ ಎಂಕುಲು ಅಲ್ಲ ಎಂಕುಲು ಬೊಡ್ಚಾ ಬಾಬಾಗೆ ಬೊಡ್ಚಾ ಗೊಬ್ಬರ. ಆ ಜಿಯನ್ನ ಕೋಡೆದ ವಿಡಿಯೋ ಏರ್ ತೂತಿಜಾರ್ ತೂಲೆ. ಆಯೆ ಫಸ್ಟ್ ಟೈಮ್ ಗೂಡು ದೀಪ ಮಲ್ತಿತ್ತೆ. ಇನ್ನೊಂಜಿ ಬತ್ತದ ಸ್ಕೂಲ್ ಹುಡ್ದು ಬತ್ತದ ಮಮ್ಮಿ ಹೊರ ವೀಡಿಯೋ ಮಲ್ಪಲೆ ಹೊರ ವೀಡಿಯೋ ಮಲ್ಪಲೆ ಎಂಕ್ ತೊಜಪ್ಪ ಆರುಂಡು ಪಂದ್ ತೊಜಪ್ಪದೆ. 12 ಜನ ತೂವೊಂದುಲ್ಲಾರ್ ಐನ್ ಲೈಕ್ ಬೈತ ಲೈಕ್ ಮಲ್ಪನ್ನಕಲ್ ಲೈಕ್ ಮಲ್ಪುಲೆ. ಬೊಕ್ಕ ಲೈವ್ ಎಂಚ ಆಪುಂಡುಂದ್ಲ ಪಲ್ಲೆ ಪನನ್ನಕಲ್ ಬೋರ್ ಆಪುಂಡ ಇಜ್ಜ ಏನಂದ್. Tractor tractor. ನಿಕುಲ್ ಮನ್ಪಂದೆ ಕುಲ್ಲು ನಿಂಕ್ಲ ಮನ್ಪಂದೆ ನಿಕುಲ್ಲೋಡು ಆಪುನಿ ಈನ ಪಾತೆರ್ ನಂದು ಗೊತ್ತಾ ಒಂದಿಜ್ಜೆ ಎಂಕಲ. ಆಶಾ ಪೂಜಾರಿ ಹಾಯ್ ಬನೊಂದುಲ್ಲೆರ್ ಹಾಯ್ ಎಂಚೊಲ್ಲಾರು ವನಸಾಂಡೆ ದಾದ ಸ್ಪೆಷಲ್. ಪರ್ಬದ ಪೂರ ಕ್ಲೀನಿಂಗ್ ಪೂರ ಆಂಡೆ ಎನ್ನ ನಾನ ಶುರು ಮಲ್ಪೊಡು. ವನಿತಾ ಸಾಲಿಯನ್ ಸಿಸ್ಟರ್ ಪಂಡ ವ್ಲಾಗ್ ಪಾಡ್ಲೆ ಡೈಲಿ. ಹಾ ಸಿಸ್ಟರ್ ಯಾನ್ ಟ್ರೈ ಮಲ್ಪೆ. ಮುರಾನಿ ಮುಟ್ಟ ಎಕ್ಸಾಮ್ ಆಂಡತೆ ಜಿಯನ್ ಅಂಚ ನನ್ನ ತೂವೊಡು ಡೈಲಿ ಪಾಡೋಡು ಉಂದಿಲ್ಲೆ ಆಂಡಲ ಪಾಂಡಲ ಇಲ್ಲದ ಉಲಾಯ ಪಾ ಇಲ್ಲದ ಉಲಾಯ ನೇನ ಮಲ್ಪ ಇನೇ ಪಾಡೋಡತೆ ಅಂಚ ಯಾನ್ ಅವ್ಲೆ ಎನ್ನುನು ಒರ ಬೋರ್ ಆಪುಂಡ ದಾದನ ಅಂಚ ಅಂದ್ ಆಪುಂಡು ಎಂಕ್ ಇಲ್ಲದ ಉಲಾಯ ಕುಲೊಂದೆ ಪಾತೆರೊಡು ಅತ್ತ್ಂಡ ಅಡಿಗೆದಲ್ಪ ತರಕಾರಿದ ಕಷ್ಟ ಮಲ್ಪುನ ಏನ ಪಾಡ್ನು ಅಂಚ ಪೂರ ಆಪುಂಡು ಎಂಕ್. ನನ ಒಂಜೊಂಜೆ ಕ್ಲೀನಿಂಗ್ ಮಲ್ಪುನಗ ನಿಮ್ಮಿ ವ್ಲಾಗ್ ಮಲ್ಪೊಡಾತೆ. ನನ್ನ ಜಿಯಾನ್ ಇಪ್ಪುನಗ ವ್ಲಾಗ್ ಮಲ್ಪೊಲಿ ಆಂಡ ಆಯನ ಒಂಜೊಂಜಿ ಕಿತಾಪತಿ ಪೂರ ತೂನಗ ಸಾಕಲ ಆಪುಂಡು. ಆಶಾ ಪೂಜಾರಿ ಜಿಯಾನ್ ಒಲ್ಲೆ ಅಲೆ ಜಿಯಾನ್ ಮುಲ್ಲೆ ಅಲ್ಪದ ಹಾಯ್ ಬಲ್ಲೆ. ಹಾಯ್. ಮೂಲ್ ತೂದು ಬಲ್ಲೆ. ಹಾಯ್. ಆಯ್ ಮಲ್ಲ ಕೆಲ್ಸೊಡುಲ್ಲೆ ಬಿಸಿ ಉಲ್ಲೆ. 25 ಜನ ತೂವೊಂದುಲ್ಲ ರಾಜಿ ಲೈಕ್ ಬತ್ತನ್ ಲೈಕ್ ಮಲ್ಪನ್ನಕ್ಕೆ ಲೈಕ್ ಮಲ್ಪಲೆ. 1 2 3 4 5 ವನಿತಾ ಸನ್ ಈರ್ ದಾದ ಮಲ್ಪರ ಅವ್ವೇ ಪಾಡ್ಲೆ. ಹಾ ಅವ್ವೇ ಪನ್ಪೇರ್ ಮಾತೆರ್ಲ ಈನೆ ಪಾಡ್ಲೆ ಎಂಕ್ ಅಡಿಗೆದಲ್ಪೆ ಏನ ಮಲ್ಪೊಡು ಈನಂದ್ ಗೊತ್ತಾಪುಜಿ. ಹೆಚ್ಚ ತರಕಾರಿ ಪೂರ ಮಲ್ಪುನತೆ ಬಾಜಿ ಏನೆಲ್ಲ ಮಲ್ಪುನು ಅಪಗ ಆಪುಂಡು ಈನೆ ಎಂತ ಜಪಾವನು ಪಂದ್ ಅಂಚ. ಏರ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ವೀಡಿಯೋಲ ತೂಲೆ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಎರಡು ಮೂಜಿ ದಿನ ಗ್ಯಾಪ್ ಆದಿತ್ತಂಡ ಕೋಡೆ ಒಂಜಿ ವೀಡಿಯೋ ಮಲ್ತುದು ಪಾಡ್ಯೆ. ವೀಡಿಯೋ ಇತ್ತಂಡ ಇನ್ ಎಡಿಟ್ ಮಲ್ತ್ ಪಾಡ್ರೆ ಎಡ್ಡೆ ಆಪುಂಡು. ಒಂದು ವೀಡಿಯೋ ಮಲ್ತುದು ಪಾಡೋಡು ಪಂಡ ಒಂತೆ ಬಂಗ ಆಪುಂಡು. ಒಂಜಿ ಬಯ್ಯ ಮುಟ್ಟ ಆಯಿಜಿ ಪಂಡ ಕೂಡ ಮನದಾನಿಗ್ ಮುಟ್ಟ ದೀವೊಡು ಆಪುಂಡು ಅವು ವೀಡಿಯೋ. ದಾದ ಸ್ಪೆಷಲ್ ಕಶ್ಪು ಮಲ್ದೆರ್ ಪಾಡ್ಲೆ. ಅವೇ ದಾಲ ದಾದ ತರಕಾರಿ ಹೆಚ್ಚ ಮಲ್ಪುನ ಇರ್ದಾತ್ರ ಪಂಡ ಜಿಯನ್ನ ಪೊಪ್ಪ ಟಿಫಿನ್ ಕೊನರೆ ಇಪ್ಪುನತೆ ಅಂಚ ತರಕಾರಿ ಹೆಚ್ಚ ಮಲ್ಪುನು. ಮೀನ್ ಅವು ಪೂರ ಕಮ್ಮಿ ಆತಂಡ್ ಮಲ್ಪುನ. ಅಂಚ ಏನ ತೋಜಪಾವೊಂದು ಆಪುಂಡು ತೂಕ ಏನ್ ಸ್ಪೆಷಲ್ ದಾಲ ಮಲ್ಪರ ಟ್ರೈ ಮಲ್ಪೆ ನಾನ. ಚಾಲೆಂಜ್ ವೀಡಿಯೋ ಮಲ್ಪಲೆ ಪಂದ್ ಕಮೆಂಟ್ ಬೈದಂಡೆ ಮುರಾಣಿ. ಎ ಟು ಝಡ್ ಚಾಲೆಂಜ್ ಮಲ್ಪಲೆ ಪಂದ್ ಒರ ಮಲ್ತದೆ ಅತ್ತೆ ವೀಡಿಯೋ ಐಕೋಸ್ಕರ ತೂಪುನಿ ಯಾನ್. ನೆಕ್ಸ್ಟ್ ಏಪಲ ಊರು ಪೋಯಿನಪಗನೆ ಮಲ್ಪೊಡೊಂದು. ಇಜ್ಜಿಂಡ ಜಿಯಾನ್ಗ್ ಅರ್ಧ ಕೊರೊಡು ಆಪುಂಡು ಅರ್ಧ ಯಾನ್ ಮಲ್ಪೊಡು ಆಪುಂಡು ಅಂಚ ಮಲ್ಪೊಡು ಆವು ಇಜ್ಜಿಂಡ ಎ ಟು ಝಡ್ ಚಾಲೆಂಜ್. ಪಾತೆರ್ಲೆ 25 ಜನ ಉಲ್ಲಾರ್ ಪಾತೆರ್ಲೆ. ಏಳ್ ಏಳ್ ಲೈಕ್ ಬೈದಂಡೆ. ನಿಕುಲ್ ಮನ್ಪಂದೆ ಕುಲ್ಲುಂಡೆ ಅಲ್ಲ ಮನ್ಪಂದೆ ಕುಲ್ಲೋಡು ಆಪುನತೆ ಈನ ಪಾತೆರ್ನಂದ್ ಗೊತ್ತಾವೊಂದಿಜ್ಜಿ ಎಂಕಲ. ವನಿತಾ ಸಿಸ್ಟರ್ ನಾಂಡೆ ಶಾಪಿಂಗ್ ಪೂರ ಆಂಡೆ. ಆಂಡ್ ಒಂದೆ ದಾದ ಸ್ಪೆಷಲ್ ಸ್ಪೆಷಲ್ ಅವೇ ಕ್ಯಾಬೇಜ್ ಬೊಕ್ಕ ಮೀನ್. ಮಾರ್ಕೆಟ್ಗೆ ಪೋನಾಗ ವ್ಲಾಗ್ ಮಲ್ಪಲೆ. ಇತ್ತೆ ದಿವಾಲಿದ ಪೂರ ಮಾರ್ಕೆಟ್ ಪಾಡುವೇರು ತುಯ್ಯರ ಪೊರ್ಲಾಪುಂಡು. ಹಾ ಸಿಸ್ಟರ್, ಅಂಚನೆ ಮಲ್ಪೆ. ಕೋಡೆ ಬಂಡೆಜ್ಜಿ ಅನ್ ಬಯ್ಯನ ಪೋಯಿಂದ್ ನೆಟ್ ಏನಪ್ಪ ಅಲ್ಪ ಅಲ್ಪ ಗುಂಡಿ ಪೂರ ಮಲ್ತ್ ದೀಪೆರತ್ತೆ, ಅವು ರಶ್ ಆಪುಂಡು. ಇಂಚಿರ್ದು ಗಾಡಿಲ ಬರ್ಪುನು, ಬಯ್ಯನ ಜನಕ್ಕುಲು ಕೆಲಸೊರ್ದು ಬರ್ಪುನಕುಲು ಪೋಪುನಕುಲು ಪಂದ್ ಪೂರ ರಶ್ ಆಪುನತೆ. ಅಂಚ ಈ ಜಿಯಾನನ ಒಂಜ ಕಟ್ಟೋ ನೋಡು, ಅದನ್ನ ಕೈಟ್ ಪತ್ತೊ ನೋಡು, ಇಜ್ಜಿ ನಂಚಿಂಚಿ ಬಲ್ಪೆ. ಅಂಚ ಒಂತೆ ಬಂಗ ಆಪುಂಡು. ತೂಪೇನು ಇನಿ ಇನಿ ಆಯ್ತು ಜಿಯನ್ನ ಪೊಪ್ಪ ಫ್ರೀ ಇಪ್ಪಂದೆ ಎಂಕುಲೆ ಒಲ್ಲ ಅಪ್ಪೆಲ ಮಗೆಲ್ಲ ಪೋದು ವ್ಲಾಗ್ ಮಲ್ತೊಂಬರೊಡಾತೆ. ತುಕ ಟ್ರೈ ಮಲ್ಪೆ ಎಲ್ಲ ನಿಮಿ. ಮಧ್ಯಾಹ್ನ ನಾ ಪೋಲಿ ಪಂಡ ಆತ್ ಪೂರ ಬಂದ್ ಬಂದಾಪುನ ಟೈಮ್ ಅತೆ. ಒಂಜಿ ಒಂಜರೆಕ್ ಮಾರ್ಕೆಟ್ ಬಂದಾಪುಂಡು. ಬೊಕ್ಕ ತಾಗುನು ಬಯ್ಯಾಡ ಒಂಜಿ 6 ಗಂಟೆ ಬೊಕ್ಕ. ಯಾನ್ ದಿವಾಲಿಗ್ ಊರುಗು ಪೋಪೆ ಇರತ್ತ ಒರ್ಂಬೋಗು ಅಂದೆ ಸಿಸ್ಟರ್. ಎಡ್ಡೆ ಆತೆ ಇರೆಗ್ ಊರು ಪಾರುಂಡು. ಪೋಯಿ ವರ್ಷ ಯಾಲ್ನ ದಿವಾಲಿ ದಪ್ಪಗ ಊರುಡಿತ್ತೆ, ಈ ಸರ್ತಿ ಮಾತ್ರ ಪಾರಾಯಿಸಿ. ತೇಜಸ್ ಲೈಫ್ ಸ್ಟೈಲ್ ಬತ್ತೀರ, ಹಾಯ್ ದೀಪ್ ಅನ್ನೊಂದು. ಹಾಯ್ ಸಿಸ್ಟರ್, ಎಂಚೊಲ್ಲರ್? ವನಸಾಂಡೆ ವನಿತಾ ಸಾಲಿಯನ್ ಬಲೆ. ಹಾ ಜಿ ಅನ್ನ ಡ್ಯಾನ್ಸ್ ಕ್ಲಾಸ್ ಉಂಡತೆ. ಬೊಕ್ಕ ಪಬ್ಬೋ ಬಿನ್ನೆರ್ ಮಾತೊಲ್ಲೇರಿ ಈ ಸರ್ತಿ ಬೊಂಬಾಯ್ಡ್. ಅಂಚ ಊರು ಬರ್ಪುಲೆಕ ಇಜ್ಜಿ, ಇಜ್ಜಿಂಡ ಬತ್ತಿತ್ತೊಲಿ. ತೂವೊಡು, ನೆಕ್ಸ್ಟ್ ವರ್ಷ ಅಂಡ ಊರು ಪೋಡು. ವರ್ಷ ಉಂಡೆಗೆ ಏನೊಂದಿಲ್ಲೇರು. ವರ್ಷ ಇಜ್ಜಿ, ದೊಂಬು ಪಂಡ ದೊಂಬು, ಮಸ್ತ್ ದೊಂಬು ಉಂಡು ಮೂಲು. ಫೈನ್ ಅಂದೆ. ಅಂಕಿತಾ ಹಾಯ್ ಸೀಸ್, ಹಾಯ್ ಪನೊಂದುಲ್ಲೇರು. ಸಿಸ್ಟರ್ ಎಂಚೊಲ್ಲರು? ವನಸಾಂಡೆ ತೇಜಸ್ ಲೈಫ್ ಸ್ಟೈಲ್ ಓಲ್ಲೇರು ಈರ್ನ ಬಾಸ್? ಎಲ್ಲಿಯ ಬಾಸ್ ಗೊಬ್ಬೊಂದುಲ್ಲೇರು. ಮಲ್ಲ ಬಾಸ್ ಉಲ ಇಲ್ಲೇರು. ಆರ್ ವಿಡಿಯೋ ಬರ್ಪುಜೇರತೆ. ವಿಡಿಯೋ ಬರ್ಪೇರು, ಲೈವ್ಗೆ ಹೆಚ್ಚ ಬರ್ಪುಜೇರು. ಒಟ್ಟಿಗೆ ಲೈವ್ ಮಲ್ಪುಗ ಬಂಡ ಅನ್ಪೇರು. ಏಪಾಂಡಲ ಬೊಕ್ಕ ಮಲ್ಪುಗ ಬೊಕ್ಕ ಮಲ್ಪುಗ, ಇತ್ತೆ ಬುಡ್ಚು ಅನ್ಪೇರು. ಸರಿ ಆಪುಜಿ ಅಂಚ. ಅಂಕಿತ ವನಸಾಂಡೆ ವನಸಾಂಡ್ ಇರ್ನಾಂಡೆ ವನಸು ದಾದೆ ಸ್ಪೆಷಲ್ ಇನಿ? ಭಾನುಮತಿ ಮುಡಿ ಇರೆಗ್ ಊರು ಪೋಂಡ ಮಸ್ತ್ ವ್ಲಾಗ್ ಮಲ್ಪರ ತಿಕ್ಕು. ಹಾ ಸಿಸ್ಟರ್, ಊರು ಪೋಂಡ ಮಸ್ತ್ ವ್ಲಾಗ್ ಮಲ್ಪರ ತಿಕ್ಕೊಂಡು. ಆಂಡ ಏನಾಪುಂಡು, ಅಂಚಿರ್ದಿಂಚಿ ಪೋನಾಗ ಮೊಬೈಲ್ ಪತ್ತೊಂಪರವ್ರ ಮದತ್ ಪೋಪೆ. ಬೊಕ್ಕೊರವ್ರ ಏನಾಪುಂಡು ಪಂಡ ಅರ್ಜೆಂಟ್ ಅರ್ಜೆಂಟ್ ಬಲ್ಪುನತೆ ಅಂಚಿಂಚಿ ಪೋನಾಗ. ಅಂಚ ಒಂಜಿ ಆಪುಜಿ. ಬೊಕ್ಕೊಂತೆ ನಾಚಿಗೆ ಆಪುಂಡು. ಊರು ನಮ್ಮನಕ್ಲೆತೆ ಹೆಚ್ಚು ಮೋಲ್ ದಾದ ಒತ್ತೆ ಮೊಬೈಲ್ ಪಾತೆರೊಂದು ಪೋಪೋಲು ಪಂದ್. ಆಂಡಲ ಒಂತೊಂತೆ ಮಲ್ತೊಂದು ಪೋಪೆ. ಪಂಡ ಇತ್ತೆ ಇಂಚ ವ್ಲಾಗ್ ದಾಕುಲು ಪೂರ ಪೋಯಿನಲ್ಪ ಪೂರ ವ್ಲಾಗ್ ಮಲ್ಪೆರ್ ಎಂಕ್ ಅಂಚ ಒಂಚೂರು ಒಂಥರ ಉಂದಾಪುಂಡು ಆತೆ. ಎನ್ನೊಂದುಲ್ಲ ಈ ಸರ್ತಿ ವ್ಲಾ ಊರು ಪೋಂಡ ಹೆಚ್ಚ ವ್ಲಾಗ್ ಮಲ್ಪೊಡು ಪಂದ್. ಅವು ಎನ್ನುನು ಮಾತ್ರ ಮುಲ್ತದ ಪೋನೆಟ್ ಎನ್ನೊ ಪೋಪು ನಡೆ ಪೋಯ್ ಬಕ್ಕ. ಅಂಕಿತ ಅನ್ ಈರೇನ? ಹಾ ಎನ್ನಲ ಆಂಡ್ ಸಿಸ್ಟರ್. ಈ ಸರ್ತಿ ನಿಮಿ ಪರ್ಬ ಪೋತುಂಡ ಎಡ್ಡೆ ಆಯ್ತು. ಎಂಕ್ ಮೀನ್ ಬೊಕ್ಕ ಕ್ಯಾಬೇಜ್. ಊರುಡು ಮಾತ್ರ ಖುಷಿ ಆಪುಂಡು ದೀಪಾವಳಿಗ. ದೀಪಾವಳಿ ಅತ್ತಂಡಲ ಇಂಚ ಪೋಂಡಲ ಖುಷಿ ಆಪುಂಡು ತಿರ್ಗರ ಮಾತ್ರ ತಿಕ್ಕೊಂಡು. ದೀಪಾವಳಿ ದಪ್ಪಗ ಪಾಡ್ಯ ಪೂರ ಕಲಸುನ ಇಷ್ಟ ಎಂಕ್. ಬಿನ್ನೇರ್ ಮಾತ ಬರ್ಪೇರತೆ ಅಪಗ ಅಂಚ. ಈ ಸರ್ತಿ ಬೊಂಬಾಯಿಡ್ಲ ಬಿನ್ನೇರು ಉಲ್ಲೇರು ಎಂಕ್ಲೆಗ್ ಅತಿಗೆನಕುಲು ಪೂರ ಬರ್ಪೆ ಪಂತೇರು ಅಂಚ. ಭಾನುಮತಿ ಮೂಲ್ಯ ದಾದೆ ಮೀನು ಯಾದಪ್ಪ? ಮಾಂದೇಲಿ. ವನಿತಾ ಸಿಸ್ಟರ್ ಬೊಕ್ಕಯಪ್ಪ ಪಿರೈರ್ ಉಲ್ಲಾರೆ ಒಂತೆ ದಿನ ಊರುಡು. ಇತ್ತೆ ರಶ್ ಲೆಪ್ಪತೆ, ಟ್ರೈನ್ ಬಸ್ ಪೂರ ರಶ್ ಆದಿಪ್ಪು. ರಮ್ಯ ಪೂಜಾರಿ ಬಲೆ ಊರುಗು. ಹಾ ನೆಕ್ಸ್ಟ್ ಟೈಮ್ ಬರ್ಪುಂಡು ಊರುಗು. ಈ ಸರ್ತಿ ಡ್ಯಾನ್ಸ್ ಕ್ಲಾಸ್ ಪೂರ ಉಂಡತೆ ಅಂಚ. ಸುಮಂತ್ ಕೋಟ್ಯಾನ್ ಹಾಯ್ ಪನೊಂದುಲ್ಲೇರು. ಹಾಯ್, ಎಂಚೊಲ್ಲರು? ವನಸಾಂಡೆ ದಾದೆ ಸ್ಪೆಷಲ್? ಭಾನುಮತಿ ಮುಂದೆ ಸೂಪರ್ ಆಪುಂಡು. Thank you Ankita. Jian ಎಂಚೊಲ್ಲೆ? ಜಿಯಾನ್ ಸೌಖ್ಯಲ್ಲಿ ಅಲೆ ಮುಲು. ಜಿಯಾನ್ ಇದೆಲೆ ಇದೆಲ್ಲ ಜಿಯಾನ್ ಅಲ್ಲ ಮೆಲ್ಲ ಬಲೆ ಇಂದೆ. ಅವು ಗೊಬ್ಬುನ ರಾಸಿ ಅತೆ ಪಾರ್ ಪೋಪುನ ಅಂಚಿಂಚ. ಅವು ಜಾರೊಂದು ಉಂಡ ಈಗ ಕಾರ್ ಇನ್ನ ಬಾಲ್. ಬೇಗ ಬರ್ಪೆ, ಬಸ್ ಪೋಪಿನಿ. ಅಂದೆ ಬಸ್ ಟೆಂಕಾಪುಜಿ ಅಂಚ. ಇಜಿಂಡಂಡಲ ಎಡ್ಡೆ, ಬೆದ್ರಾಗಿ ಡೈರೆಕ್ಟ್ ಪೋಪುನತೆ ಬಸ್. ಇಜಿಂಡ ಮುಲ್ಕಿಡ್ ಜಪ್ಪೊಡು ಆಪುಂಡು. ಟ್ರೈನ್ ಪೋಂಡ ಮುಲ್ಕಿಡ್ ಜಪ್ಪೊಡು ಆಪುಂಡು. ಮುಲ್ಕಿಡ್ದು ಕೂಡ ರಿಕ್ಷಾ ಮಲ್ಪೊಡು ಆಪುಂಡು. ಉಂದು ಆಂಡ ಬೆದ್ರಾಗಿ ಡೈರೆಕ್ಟ್ ಉಂಡು ಬಸ್ ಅಂಡ. ಬಸ್ ಅಂತ ಪ್ರಾಬ್ಲಮ್ ಆಪುಂಡು ಎಂಕ್ ಪೋರ. ನಾ ಬಾಲ್ ಇಡಲೆ ಅಲ್ಲ, ಎಂಚ ಉಲ್ಲಾರ್ಕೆ ಏನೊಂದಿಲ್ಲ. ಇಡಲೆಪ್ಪ ಓರ ಇಡಲೆ ಮಿತ್ತು ಕುಲ್ಲು. ಸರಿ ಕುಲ್ಲು. ಎಂಚ ಉಲ್ಲಾರಿ? ಹಾಂ, ಸೌಖ್ಯ ಉಲ್ಲ ಪಲ್ಲೆ. ಹ್ಯಾಪಿ ದಿವಾಲಿ ಪಲ್ಲೆ ಮಾತೆರೆಗ್ಲಾ. ಹ್ಯಾಪಿ ದಿವಾಲಿ. ನಡುಟು ಲೈವ್ ಮಲ್ತಂಡ ಪಾಪ ನೋಡಿ ಚಿಂಡ ಜಿಯಾನ್ ಇತ್ತೇನೆ ಪನ್ನಿ ಅಂತ ಫುಲ್ ಉಂಡು. ಹಾ, ಅಂದಿತ್ತೆ ದಿವಾಲಿದ ಟೈಮ್ ಅತ್ತೆ, ಪೂರ ಊರು ಪೋಪುನಕ್ಲೆ ಹೆಚ್ಚ ಇತ್ತೇರು. ಬೊಕ್ಕೊಂಜಿ ಏಪ್ರಿಲ್ ಮೇಟ್ ನನ ದಿವಾಲಿದ ಲೆಕ್ಕಡ್ ದಾದ ಉನ್ ದಿವಾಲಿದ ಲೆಕ್ಕೊಡು ದಾಲ ಇಜ್ಜಿ, ದಾದೆ ದಾಲ ಸ್ವೀಟ್ ಬೊಕ್ಕ ಇಂಚೆನೆ. ಬೊಂಬಾಯಿಡ್ ದಾಲ ಗಮ್ಮತ್ ಇಪ್ಪುಜತೆ. ಊರುಡಂಡ ಗಮ್ಮತ್ ಇಪ್ಪುಂಡು. ಪಾಡ್ಯ ಬಲಸುನು, ಬಲೀಂದ್ರ ದೇವರನ ಪೂಜೆ ಅವು ಪೂರ ಇಪ್ಪುಂಡು, ಅಂಗಡಿ ಪೂಜೆ. ಒನ್ ಬಾಕ್ಸ್ ಪಟಾಕಿ ಇಂಚಿ ಕಡಪೊಡ್ಲು. ಒಂಜಿ ಬಾಕ್ಸ್ ಯಾವೆ ಬ್ರೋ ಇರೆಗ್? ಒಂಜಿ ಬಾಕ್ಸ್ ಯಾವ ನಂದು ಪಟಾಕಿ? ಜಿಯಾನ, ಪಟಾಕಿ ಬೋಡ? ಆ ಜಿಯಾನ, ಪಟಾಕಿ ಬೋಡ ಇರೆಗ್? ಇಡಲೆ ಮೂಲ್ ಪಲ್ಲೆ, ಇಡಲೆ. ಎಂಚ ದಕ್ಕುನ್ ಪಟಾಕಿ? ಇಡಲೆ, ಇಡಲೆ, ಮೂಲ್ ಪಲ್ಲೆ, ಇಡಲೆ. ಬೇಗ ಬಲ. ಎಂಕ್ ಪನ್ ಪೂಜಾರ ಹ್ಯಾಪಿ ದಿವಾಲಿ ಪನ್. ಅಲ್ಲ, ಅಲ್ಲಿ ಹ್ಯಾಪಿ ದಿವಾಲಿ ಪಲ್ಲೆ ಬಾಬು. ಇಡಲಿ ಅಲ್ಲಿ ಕೇನೊಂದ್ಲಿ. ಮೂಲ್ ಬತ್ತ ಪಲ್ಲೆ ಇನ್ ಪತ್ತೊಂದೆ ಬಲ್ಲಿ ಇರುವಲ್ಲಿ. ಮೂಲ್ ಕುಲ್ಲಲೆ ಒಂಜಿ 5 ಹ್ಯಾಪಿ ನಿಮಿಷ. ದಿವಾಲಿ. ಸರಿ, ಕುಲ್ಲುದು ಹ್ಯಾಪಿ ಪಲ್ಲೆ. ದಿವಾಲಿ, ಹ್ಯಾಪಿ ದಿವಾಲಿ, ಹ್ಯಾಪಿ ದಿವಾಲಿ, ಹ್ಯಾಪಿ ದಿವಾಲಿ. ಸರಿ ಪಲ್ಲೆ, ಕೇಂಜಿಗೆ. ಹ್ಯಾಪಿ ದಿವಾಲಿ. ಜೋರ್ ಪಲ್ಲೆ. ಹ್ಯಾಪಿ ದಿವಾಲಿ. ಕೋಪ ಆತನ್ ಗಡಿ ಗಡಿ ಪನ್ಪಾವಲೆಕ್ಕ ಇಜ್ಜಾಯ್. ಫಸ್ಟ್ ಒಂಜಿ ಬಾಕ್ಸ್ ಕಳಪುಲೆ, ಬೊಕ್ಕ ತೂಕ ಅಂದೆ. ಆ ಒಂಜಿ ಬಾಕ್ಸ್ ಕಡಪುರು. ಈ ವರ್ಷ ಬತ್ತಿಜನ, ನೆಕ್ಸ್ಟ್ ವರ್ಷ ಅಂಡಲ ಬರ್ಬತ್ತೆ ಪಟಾಕಿ. ಎಷ್ಟು ಬೇನಾಪುಂಡು. ಈ ಪಾತೆರ್ಜರತ್ತಲ್ಲ ಇವರು ಬಯ್ಯ ಟ್ಯೂಷನ್ ಪೋಡಿ ಅವು. ಅಪ್ಪಣ್ಣ ಮುಲ್ಪ ಪಾತೆರ್ಲೆ ಬತ್ತದು. ಸರಿ, ಕೊಲ್ಲುದು ಬಲೆ, ಬೇಗ ಬಲೆ. ಅಲ್ಲೇ ಪಟಾಕಿ ಬೋಡಿಗೆ ಅಪ್ಪಕ್ಲೆಗ್ ಅಪ್ಪೋ. ಅಲ್ಲೇ ಪಟಾಕಿ ಬೋಡಿಗೆ ಬಲೆ. ಕಡಪುರ್ವಾರ ಪಟಾಕಿ ಇಡಲೆ. 13 ಜನ ತೂವೊಂದುಲ್ಲಾರ್. ಏಳ್ ಲೈಕ್ ಬೈದನ್. ಲೈಕ್ ಮಲ್ಪನ್ನಕ್ ಲೈಕ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಸುಮಂತ್ ಕೋಟ್ಯಾನ್, ಈರ್ನ ಊರು ಓಲು? 14 ಜನ ತೂವೊಂದುಲ್ಲಾರ್, ಪಾತೆರ್ಲೆ. ಕಾಂಡೆ ಕಾಂಡೆ ಚಾಕ್ ದಾದ ತಿಂದರ್? ಬೆಲ್ಲ ತಾರೆ ಪಾಡ್ದು ಬಜಿಲ್ ಮಲ್ಪತ್ತೆ ಅವು. ಜಿಯನ್ನಕ್ಲೆಗ್ ಇಷ್ಟ ಅವು. ಐಕೋಸ್ಕರ ಐನೆ ಮಲ್ದಿನಿ. ಇಜಿಂಡ ಏಪಲ ಚಪಾತಿ ಚಪಾತಿ ತಿಂದು ಸಾಕಾತುಂಡು. ಅಂಚ ಬೆಲ್ಲ ತಾರೆ ಪಾಡ್ದನ ಬಜಿಲ್ ಊರುಡ್ ನಮ್ಮ ಮಲ್ಪತ್ತೆ ಮುರೆತ್ತದ ಅವು. ಬೊಕ್ಕೊಂಜಿ ಪೋವ ಬರ್ಪುಂಟುಲೆ ದಪ್ಪ ಬಜ್ಜಿಲ್, ಅವು ಇಷ್ಟ ಆಪುಜಿ ಮೂಲು ಅಂಚ. ವನಿತಾ ಸಾಲಿಯನ್ ಪನೊಂದುಲ್ಲೆರ್, ಎನ್ನ ಊರು ಉಡುಪಿ. ಹಾ, ಈರ್ ಉಡುಪಿದಾರೆ, ಎಂಕ್ಲು ಬೆದ್ರದಕುಲು. ಪಪ್ಪ, ಪಪ್ಪ. ನಯನ ದೇವಾಡಿಗ ಹಲೋ ಪಂಡೇರ್. ಹಲೋ ಸಿಸ್ಟರ್, ಎಂಚೊಲ್ಲರ್? ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ? ಹಾ ಪನೊಂದುಲ್ಲೆರ್ ಸಿಸ್ಟರ್. ನಯನ ದೇವರಿಗೆ ದಾನೆ ಸುದ್ದಿ ಇಜ್ಜಕ್ಕ. ಜಿಯಾನ್ ಎಕ್ಸಾಮ್ ಇತ್ತಂಡು ಮುರಾಣಿ ಯಪ್ಪ 7 ತಾರೀಕು ಶುರು ಆತಂಡು ಎಕ್ಸಾಮು. ಮುರಾಣಿ ಯಪ್ಪ ಶುಕ್ರವಾರ ಮುಗ್ಗಿನಿ ಕೋಡತ್ ಮುರಾಣಿ ಮುಗ್ಗಿನಿ ಕೋಡ ದಿವಾಲಿ ಸೆಲೆಬ್ರೇಷನ್ ಇತ್ತು ನಂಚ. ಒಂಜಿ ತಿಂಗಳು ಎಕ್ಸಾಮ್ ಇತ್ತೇನೆ, ಜೂನಿಯರ್ ಕೆ ಜಿಡೆ ಒಂಜಿ ತಿಂಗಳು ಎಕ್ಸಾಮ್. ನನ್ನ ಮಲ ಮಲ್ಲನಾಗಿ ಎತ್ತು ತಿಂಗಳು ಬರ್ಪುಂಡ ಗೊತ್ತಿಜ್ಜಿ. ಅಂಚ ಆಯನ ತಿರೋಡೆ ಬಲ್ಪೋಡಾಂಡತಿ ಅಂಡಲ ವೀಡಿಯೋ ಪೂರ ಮಲ್ತೊಂದಿತ್ತ ಆಯನೊಟ್ಟು ಒಂಚು ಒಂಚು ಚೂರು. ಅಂಕಿತ ಊರುಗು ಬಲೆ ಬೇಗ. ಹಾ, ನನ್ನ ರಜೆಟ್ ಮಲ್ಲ ರಜೆಟ್ ಪರ್ಬೋ ಬರೋಡು ನಿನ್ನೊಂದಿತ್ತೆ ಆಯ್ಚಿ ಪರ್ಬೋ ಬರ್ರ. ಜಿಯಾನ ಡ್ಯಾನ್ಸ್ ಕ್ಲಾಸ್ ಚಾಲು ಉಂಡತೆ. ಅಂಚ ಬೊಕ್ಕ ಮೂಲ ಬಿನ್ನೇರುಲ್ಲೇರಿ ಈ ಸರ್ತಿ. ಹೆಚ್ಚಾನ ಊರುಡೆ ಇತ್ತೇನ ಮದ್ನಾಯಿ ಬೊಕ್ಕ ಬೊಂಬಾಯಿ ಬರ್ತದೆ. ಒಂಜಿ ರಡ್ಡು ವರ್ಷ ಅನ್ನ ಬೊಂಬಾಯಿ ಇರುತ್ತೆ ಬೊಕ್ಕ ಪೂರ ಊರುಡೆ ದಿವಾಲಿ ಸೆಲೆಬ್ರೇಷನ್ ಮಲ್ದೆನ್. ನಯನ ದೇವಾಡಿಗೆ ಮನಸಾಂಡೆ ದಾದೆ ಮನಸಾಂಡ್ ಕಷ್ಟು ಮೀನ್ ಅಂದೆ ಇರೇದಾದ ಎಂಕ್ ಮೀನ್ ಬೊಕ್ಕ ಒಂದು ಕ್ಯಾಬೇಜ್. ನಯನ ದೇವಡಿಗೆ ಸಿಸ್ಟರ್ ದಿವಾಲಿ ಗಮ್ಮತ್ತೆ ದಾದೆ ಶಾಪಿಂಗ್ ಪೂರ ಆಂಡೆ ಊರೋಲಿ ಇರ್ನ ಗಡಿ ಗಡಿಗೆ ಏನ್ ಬಂದೇನು ನೋಡ್ಸಿ ಮುರಾನಿ ಪಂತ ನಿಮ್ಮ ಮದತ್ ಪೋತನ ದಾದಾನ ಇಕ್ಕಿಕೆ ನೀನಿ ಕೂಡ ಲೈಕ್ ಮಲ್ಪ ಅನ್ನಕ್ಕೆ ಲೈಕ್ ಮಲ್ಪ್ಲೆ. ಕಾರ್ಕಳ ಓಕೆ, ಕಾರ್ಕಳ ಬೆದ್ರಪುರ ಕೈತಲ್ ಕೈತಲ್ಲತೆ. 13 ಜನ ತೂ ಒಂದುಲ್ಲಾರು ಬರ್ಪೇರು ಕೆಲ ಪೋಪೇರು ಒಳ್ಳೆ ಡ್ಯಾಪ್ ಜಲ ಇವು ನಂಜಲ ಹಾಕೊಂಡು ಓರರ ಮನ್ಪಂದೆ ಕುಲ್ವೆ ಅದೇ ಮೊಲ್ದಾನೆ ಪಾತೇರು ಜೋಲ್ ಪಂದು ಪೋಪೇರ ದಾದಾನ ಒರರ ಬತ್ತಂಡ ಹೆಚ್ಚ ಇಪ್ಪೇರು ಒಂಜಿ 25 ಜನ ಅಂಚಪುರ ಬತ್ಪೇರು ಒರಾನೆ ಪೋಂಡ ಪೂರ ಒರಾನೆ ಪೋಪೇರು. ಭಾನುಮತಿ ಮೂಲ್ಯ ಪೆದ್ರಾಡು ಒಂಜಿ ಮಯೂರಿ ಕುಂಟುದ ಶಾಪ್ ಉಂಡತ್ತೆ. ಹಾ ಸಿಸ್ಟರ್, ಮಯೂರಿ ಕುಂಟುದ ಅಂಗಡಿ ತೂತೇನೆ ಮಾತ್ರ ಅಡೆ ಹೆಚ್ಚ ಪೋಪುಜಿ ಎಂಕುಲು. ಪಂಡ ಏಪ ಈ ಸರ್ತಿ ಬೊಂಬಾಯಿ ಬರೋಡ್ದು ಮೆಗ್ದಿನಕ ಕೋದಿತ್ತೇರಡೆ. ಎಡೆಡ್ಡೆ ಇಪ್ಪುಂಡು ಮಯೂರು ಇಡಿಲ್ಲ ಶೋಕ್ ಶೋಕುದ ಪೂರ ಡ್ರೆಸ್ ಆವಡ್ ಸೀರೆಲ್ ಪೂರ ಎಡೆಡ್ಡೆ ಉಂಡು ಪನ್ಪೇರು ಪನ್ಪುನ ಕೇಂದ್ರ ಅನ್ನೋಟ. ನಯನ ಸಿಸ್ ದೇವಾಡಿಗೆ ಸಿಸ್ಟರ್ ಪನೊಂದಿಲ್ಲ ಊರುಗು ಬರಿಯರ ಇಜ್ಜೆ ಇಜ್ಜಿ ಸಿಸ್ಟರ್ ಈ ಸರ್ತಿ ಇಜ್ಜಿ. ಪೋಯಿ ವರ್ಷ ಬತ್ತಿತ್ತೆ ಊರುಗು ಪರ್ಬದ ಟೈಮುಡು, ಈ ಸರ್ತಿ ಇಜ್ಜಿ. ಭಾನುಮತಿ ಸಾರಿ ಪೂರ ಸೂಪರುನಾ ಪನ್ಪನ ಕೇಂದೆ ಸಾರಿ ಪೂರ ಎಡ್ಡೆ ಎಡ್ಡೆ ಉಂಡು ಒಂದು. ವನಿತಾ ಸಾಲಿಯನ್ ಪೇಮೆಂಟ್ ಬರಡ್ ಬೇಗ ಇರೆಗ್ ಓ ಅಂಚಿತ ಕನಕ ಪಟಕ್ಕೆ ಅವೇ ಏಪ ಬರ್ಪುಂಡು ಗೊತ್ತಿಜ್ಜಿ. ವಿಡಿಯೋ ಒಂಜಿ ಎಡ್ಡೆ ಪೋಂಡು ಪಂಡ ಒಂಜಿ ಒವಂಡಲ ವಿಡಿಯೋ ಎಡ್ಡೆ ವ್ಯೂಸ್ ಪೋಂಡು ಪಂಡ ಪಂಡ್ರಾಪುಜಿ ಪಂಡ ಈ ತಿಂಗಳು ಪೋಂಡೆ ನೆಕ್ಸ್ಟ್ ತಿಂಗೊಲ್ಲ ಬರು ವ್ಯೂಸ್ ಪೋಪು ಜೊತೆ ಅಂಚಾದಿ ಇತ್ನೆಟ್ ಆಯಿನೆನ್ನ ಊರುಡು ನಿಮ್ಮ ದಂಡ ಇತ್ನೆಟ್ ಎನ್ನ ಪೇಮೆಂಟ್ ಬೇಗ ಬರ್ತದೆ ಪಂಡ ಅಂಚಿಂಚಿ ಫೋನ್ ಪೂರ ವೀಡಿಯೋ ಮಲ್ಪುಂಡತೆ ಅಂಚ. ಬೊಕ್ಕ ಮೂಲೆಯಿನ ಪಂಡ ಇಲ್ಲದ ಉಲಾಯಿಡ್ದ ಹತ್ರ ಮಲ್ಪುನೆ ಹಿಡ್ದು ಹೆಚ್ಚ ವ್ಯೂಸ್ ಪೋಪುಜಿ. ವ್ಯೂಸ್ ದುಂಬು ಊರುದ ಪೂರ ವೀಡಿಯೋ ಪಾಡ್ಯಂಡ ಇಂಕ 1000 ವ್ಯೂಸ್ ಬರೊಂದೇ ಇತ್ತಂಡು, ಇತ್ತೆ 1000 ಬರ್ಪುಜಿ. 700 800 ಅಂಚ ಪೂರ ಬರ್ಪುಂಡು. ಅಂಚಾದ್ ಸ್ಲೋ ಒಂದುಂಡು ಒಂದೊಂದು ಸಾವಿರ ಎರಡು ಎರಡು ಸಾವಿರ ಅಂಚ ಪೂರ ವ್ಯೂಸ್ ಪೋಂಡ ಬೇಗೊಡು ಬರು. ನಿಕುಲು ಪೂರ ತೂಲೆ ಎನ್ನ ವೀಡಿಯೋ ಡೈಲಿ ಪಾಡ್ನೆ ಅಪ್ಪಾಗ. ಭಾನುಮತಿ ಮೂಲ್ಯ ಎಂಕುಲು ಅಲ್ಪ ಅಲಂಗಾರಡೆ ಅಲಂಗಾರಡಿತ್ತ ಅಂದೆ ಅಲಂಗಾರಡ್ ಇಲ್ಲೇ ಇರ್ನ ಅಲಂಗಾರ ದೇವಸ್ಥಾನ ಪೋಯ್ ಸರ್ತಿ ಬತ್ತಿತ್ತೆ ಎಂಕುಲು. ಏಪ ಅಜ್ಜಿ ಅನ್ನ ಬಡ್ಡೆರಪ್ಪಗ ನಂದು ಮನಸ್ಸು ಬೊಕ್ಕ ಎನ್ನ ಬೊಕ್ಕ ಪಾರ್ಟಿ ಕೊರ್ಲ. ಹಾ ಪಾರ್ಟಿ ಕೊರ್ಕ ಏತ್ ತಿಕ್ಕೊಂಡು ಸುರು ಕೊತ್ತು ಏತ್ ಕೈಕ್ ತಿಕ್ಕೊಂಡು ಬಂದೆ ತಿಕ್ಕಲೆ ಮಾತ ಪಾರ್ಟಿ ಕೊರ್ರಾಂಡ ಕೊರ್ಕ. ಭಾನುಮತಿ ಮುಜ ಹಾ ಪನೊಂದುಲ್ಲೆರ್. ಎಂಕುಲು ಹೆಚ್ಚ ಊರು ಬತ್ತಂಡ ಕಟೀಲಿಗೆ ಒಂಜಿ ಪೋಪ. ಪಂಡ ಜಿಯನ್ನ ಪೊಪ್ಪ ಬತ್ತೇರಂಡ ಅರೆ ಕಟೀಲ್ದ ದೇವಸ್ಥಾನ, ಕಟೀಲ್ದ ದುರ್ಗಾ ಪರಮೇಶ್ವರಿ ಅಮ್ಮ ಪಂಡ ಮಸ್ತ್ ಇಷ್ಟ ಜಿಯನ್ನ ಪೊಪ್ಪಾಗ. ಆರ್ ಬತ್ತಂಡ ಕಂಪಲ್ಸರಿ ಪೋಪೆರೆ ಕಟೀಲ್ಗ್. ಬೊಕ್ಕ ಒಂಜಿ ಅಲಂಗಾರ ಕೊಡ್ಯಡ್ಕ ಅಂಚ ಪೋಪ ಎಂಕುಲು ಹೆಚ್ಚ. ಅಂಕಿತ ಬರ್ಸ ಬರ್ಸ ಇಜ್ಜಿ ಮೂಲು, ದೊಂಬು ಪಂಡ ದೊಂಬು. ಜಿಯಾನಿಗೆ ಇತ್ನೆಟೆ ಮಧ್ಯಾಹ್ನ ಇತ್ತನತೆ ಸ್ಕೂಲು. ಬನ್ನಾಗ ಒಂಜೇ ರೀತಿ ಆಪೇತೆ, ಮರ್ಕ ಸಂಕಡ ಆಪೇತೆಂಡು. ಭಾನುಮತಿ ಮುದಿ ಎನ್ನ ಮಗಲ್ ಬೆಳುವಾಯಿಡ್ ಇಪ್ಪುನ ಅಂದೆ. ಎಂಕಲ್ನ ಊರುದ ಪೂರ ಕೈತಲ್ ಕೈತಲೆ ಉಲ್ಲೆರ್ ಪೂರ. ಮಾತ್ರ ಎದುರು ತಿಕ್ಕನಾಗ ಎಂಕ್ ಮಾತ್ರ ಗುರ್ತ ತಿಕ್ಕ ಅಂದೆ. ಇಜಿಂಡ ನಿಕ್ಲೆ ನೀರ್ ನಿಕುಲ್ ಪೂರ ಎನ್ನಡ ಪಾತೆರ್ಂಡ ಗುರ್ತ ತಿಕ್ಕ ಎಂಕ್ ಖುಷಿ ಆಪುಂಡು ಎನ್ನ ಊರ್ದ ಕೈತಲ್ ಕೈತಲ್ ದಕ್ಲೆಂದ್. ವನಿಸ್ ಒಂತೆ ಸಾಲ್ಯನ್ ಬರ್ಪುಂಡು ಬೇಗ ತೂಲೆ. ಈರ್ನ ಬಾಯಿದ ಒಂದೆಟ್ಟಾಂಡಲ ವನಿತೆ ಸಾಲ್ಯನ್ ಸಿಸ್ಟರ್ ಬೇಗ ಬರಡಿ. ಎಂಕ್ ಆಸೆ ಇತ್ತುಂಡು ಈ ಮಂತ್ ಆಂಡಲ ಬರು ಪಂದ್. ಒಂಜಿ ಅಂದಾಜು ಇತ್ತುಂಡು ಈ ಈ ತಿಂಗೊಳ್ಳು ಒಂಜಿ ಬರು ಎನ್ನ ಕೈಕ್ ಪಂದ್. ಈ ತಿಂಗೊಳ್ಳು ಆಸೆ ನಿರಾಸೆ ಆಂಡ್. ಅಕಲ್ನ ಏತ್ 23 ಹಿಡ್ದು 22 ಅಂಚಾಗೆ. ಈ ತಿಂಗೊಳು ಆನ್ ಅವನ್ ಬರ್ತೇನೆ, ಬರ್ಪುನ ಚಾನ್ಸ್ ಬಾರಿ ಕಮ್ಮಿ. ನನ್ನ ನೆಕ್ಸ್ಟ್ ತಿಂಗೊಳಿಂದ ಆಸೆ, ನಮ್ಮೊಂಜಿ ಆಸೆ ಪಾಡ್ನು ಬರ್ಪುನ ದಾದನ ಬರ್ಪುನ ದಾನ್ನ ಬಂದು ಪಂಡ. ಆಂಡತೆ 2 ವರ್ಷ ಕರಿಂಡು ಬಂಗ ಬರ್ರ ಶುರು ಮಲ್ತಿರು. ಎಟ್ಲೀಸ್ಟ್ ಒಂಜಿ ಫಸ್ಟ್ ಸಂಬಳ ಕೈಟ್ ಬತ್ತೋಡು ಬಾರಿ ಆಸೆ ಉಂಡು ಎಂಕು. ರಮ್ಯ ಪೂಜಾರಿ ಎಂಕುಲು ಎಂಕಲ ಪಾರ್ಟಿ ಆವೊಡು ಸಿಸ್ಟರ್. ಹಾ ಕೊರ್ಕ ಸಿಸ್ಟರ್, ಪಾರ್ಟಿ ಕೊರ್ಕ. ಸುರುಕು ಏತ್ ಬರ್ಪುಂಡು ತೂಕ. ಇಜಿನ ಮಾತೆರೆಗ್ಲ ಕೊರ್ಕ ಕೊರ್ಕ ಪಂದ್ ಲಾಸ್ಟ್ ಕಾಸಿ ಐಜಿನ ದಾದ ಅಲ್ಪ ನಂದತ್ತೆ. ನಯನ ದೇವರಿಗೆ ಇಲ್ಲಡ್ ಪೂರ ಎಂಚೊಲ್ಲೇರು? ಹಾ, ಇಲ್ಲಡ್ ಮಾತೆ ಸೌಖ್ಯ ಅಲ್ಲೇರು. ಸುರುಕು ಕೈಕೆ ಎತ್ತ ತಿಕ್ಕೊಂತು ಓಡತೆ. ಲಕ್ ಎಡ್ಡೆ ಎತ್ತಿಂಡ ಜಾಸ್ತಿ ತಿಕ್ಕೊಣಿಗೆ. ಲಕ್ ಪೂರ ಸರಿ ಇಚ್ಚಿಂಡ $100 ಕಂಪ್ಲೀಟ್ ಆಪುಂಡತೆ, ಆತೆ ತಿಕ್ಕು ಅಂಚ. ಯಾನ್ ಪಂಡ ಬೇಗ ಬರ್ಪುನ ಅಂದೆ ಸಿಸ್ಟರ್, ಮಸ್ತ್ ಬರಡ್ ಪನ್ಲೆ ಪಂಡ ಅಂಚ. ಎಂಕ್ ಮಸ್ತ್ ಯಾನ್ ಕುಶಾಲು ಪನ್ನಿ, ಎಂಕ್ ಮಸ್ತ್ ಎಂಕ್ ಒಂಜಿ ಆಸೆ ಉಂಡು ದಾದ ಪಂಡ ಇನ್ನೊಂದು ಫಸ್ಟ್ ಸಂಬಳ, ಯಾನ್ 2 ವರ್ಷ ಬಂಗ ಬತ್ತಿನೇಕ್ ಫಸ್ಟ್ ಸಂಬಳ ಎಂಕ್ ಒಂಜಿ ಬರೋಡು ಪಂದ್. ಎಂಕ್ ಈ ಸರ್ತಿ ಮಾತ ಆಸೆ ಇತ್ತುಂಡು. ಜನ್ನ ಪೊಪ್ಪನ ಬರ್ಡೇ ಇತ್ತುಂಡು ಈ ತಿಂಗೊಳ್ಡು ಲಾಸ್ಟ್ಗೆ. ಅಂಚ ಎಂಕೊಂಜಿ ಬಾರಿ ಆಸೆ ಇತ್ತುಂಡು ಜಿಯನ್ನ ಪೊಪ್ಪನ ಬರ್ಡೇಗೆ ಎನ್ನ ಲೆಕ್ಕೊಡು ದಾದಂಡಲ ಗಿಫ್ಟ್ ಕೊರಡು ಪಂದ್, ಯಾನ್ ಬಂಗ ಬತ್ತಿನ ಇಟ್ಟು ದಾದಂಡಲ ಗಿಫ್ಟ್ ಕೊರಡು ಪಂದ್. ದಯಪಂಡ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುವೆರ್ ವೀಡಿಯೋಗಾಡು ಪ್ರತಿ ಒಂಜೆಟ್ಲ ಆರ್ನ ಸಪೋರ್ಟ್ ಉಂಡು ಅತೆ. ಆಸೆ ಇತ್ತು ನನ್ನ ದಾದ ಮಲ್ಪುನ ಐಜಿ ಎಂಕ್ ಈ ಸರ್ತಿ ಎನ್ನ ಯಾನ್ ಬೆಂತನ ಕಾಸಿಡ್ ಕೊರ್ರ. ಬೇಗ ಬರಡು ಸಿಸ್ಟರ್. ವನಿತಾ ಸಿಸ್ಟರ್ ಕೈ ಮುಗ್ಗಿಲೆ. ನಯನ ದೇವಾಡಿಗೆ ಇಲ್ಲಡ್ ಫ್ರೆಂಚ್ ಎಲ್ಲರ. ಹಾ ವನಿತಾ ಸರ್, ಯಾನ್ ಪಂಡ ಬೇಗ ಬರ್ಪುಂಡು. ಹಾ ಸಿಸ್ಟರ್, thank you. ತೂಕ ನೆಕ್ಸ್ಟ್ ಮಂತ್ ಅಂಡಲ ಬರ್ಪುಂಡ ತೂಕ. ನಯನ ದೇವಾಡಿಗೆ ಈರ್ನ ಸಿಸ್ಟರ್ ನಕುಲ್ ದಾದ ಜಾಬ್ ಮಲ್ಪುನ್ ಸಿಸ್ಟರ್? ಎನ್ನ ಸಿಸ್ಟರ್ ಒಟ್ಟಿಗೆ ಮದ್ಮೆ ಆತಂಡು. ಅಲ್ ಹಸ್ಬೆಂಡ್ ಇಲ್ಲಾಡುಲ್ಲೋಲು, ಒಕ್ಕೊರ್ತಿ ಇಲ್ಲಾಡುಲ್ಲೋಲು, ಜಾಬ್ ಪೋಂದಿತ್ತೋಲು, ಇತ್ತೆ ಇಲ್ಲಾಡುಲ್ಲೋಲು. ಭಾನುಮತಿ ಮೂಲ್ಯ ಈರ್ ಅಜ್ಜಗ್ ಪರಕೆ ಪಲ್ಲೆ ಬೇಗ ಬರ್ಪುಂಡು. ಹಾ, ಯಾನ್ ಮಸ್ತ್ ನಂಬು ಅಜ್ಜಾನ್, ಕಟೀಲ್ ದಪ್ಪೆನ್ ಪೂರ ಮಸ್ತ್ ನಂಬು. ಎಂಕ್ ಒಟ್ಟ ದೇವೆ ದೈವ ದೇರ್ ಪಂಡಂಡ ಮಸ್ತ್ ಎಂಕ್ ಉಂದು ಇಷ್ಟ. ಐನ ಅಂಡಲ ಐನ ಪೋಂಡಲ ಏನ್ ದೇವೆರ್ನ ಎದುರೆ ಕುಲ್ಲೊಂದು ಫಸ್ಟ್ ಪೋದು ದೇವೆರ್ನ ಎದುರು. ಐನಲ ಪನೋಡೆತ್ತಂಡಲ ದೇವೆರ್ನ ಎದುರೆ ಕುಲ್ಲೊಂದು ಪನ್ಪುನಿ. ವನಿತಾ ಸಾಲಿನ್ ತೂಲೆ ಬರ್ಪುಂಡು. Thank you sister. Next month ಬರ್ಪುಂಡತೆ sister ವನಿತಾ ಸಿಸ್ಟರ್. ಈರ್ನ ಊರು ಉಡುಪಿ ಬಂಡಾರತೆ ಬೊಕ್ಕ ಯಾನ್ ಉಡುಪಿಗೆ ಬರ್ಪುನು ಸಂಬಳ ಬತ್ತುಂಡ. ಇರೆನ್ ನಾಡೊಂದು ಇರೆಗೊಂದು thank you ಪನ್ಕ ಬಂದೆ. ಒರಾರ ಬೇಜಾರಾಪುಂಡು, ವ್ಯೂಸ್ ಪೂರ ಪೋಪು ಜೊತೆ ಮಸ್ತ್ ಬೇಜಾರಾಪುಂಡು. ಏನಾರು ದಾವೊಂದಿಜ್ಜಾತ ದಾಯ ಒಂದಿಜ್ಜಿ ಪಂದ್ ಪಂಡ. ಯಾನ್ ಈತ್ ಬಂಗ ಬತ್ನೆಕ್ಲ ದಾಲ ಆಯ್ಜಾತ, ಚಾನಲ್ ದುಮ್ಮುಕೊನಾರ ಒಂದಿಜ್ಜಾತ ಪಂದ್ ಪೂರ ಬೇಜಾರಾಪುಂಡು ಒರಾರ. ಒರಾರ ಅಂಕೆ ಯಾನೆ ಸಮಾಧಾನ ಮಲ್ತೊನ್ನು, ಒಯ್ಕಲ ಅರ್ಜೆಂಟ್ ಮಲ್ಪರ ಬಲ್ಲಿ ಎಂದು ಅಂಚ. ವನಿತಾ ಸಾಲಿ ಎಸ್ ಪನೊಂದುಲ್ಲೆರ್ ಬೇಗ ಬರಡ್ ಸ್ಯಾಲ್ರಿ. ಹಾ ಸಿಸ್ಟರ್, ಮಾತೆರ್ಲ ಕೈ ಮುಗ್ಗಿಲ್ಲ ಎಂಕ್. ನೆಕ್ಸ್ಟ್ ತಿಂಗೊಲ್ ಅಂಡಲ ಸ್ಯಾಲ್ರಿ ಬರೋಡು ಎಂಕ್ ಅಂದ್. ಪರ್ಬಗಂತ ಬೈಜ್ಜಿ, ನೆಕ್ಸ್ಟ್ ತೂಕ ಬರ್ಪಿ ತಿಂಗೊಲ್ ಅಂಡಲ ಬರ್ಪುಣ ಅಂದ್. ನನ್ನ ಒಂತೆ ನಿಪ್ಪುನೆ ಹೆಚ್ಚಳ ಅಲ್ಲಿಜ್ಜಿ, ಒಂತೆ ನಿಪ್ಪುನೆ. ಅವೇ ಪಂಡತೆ ಲಕ್ ನಮನ ಸರಿ ಇತ್ತಂದ್ ಪಂಡ ಪಂಡ್ರ ಆಪುಜಿ ಆಯ್ನ ಬೇಗ ಒಲ್ಲ ಬರೊಂದು ಅಂಚ. ರಮ್ಯ ಪೂಜೆ ಬೇಜಾರು ಮಲ್ಪೊಚ್ಚು. ಹಾ ಸಿಸ್ಟರ್, ಬೇಜಾರು ಮಲ್ಪುಜಿ. ನಿಕುಲು ಪೂರ ಈತ ಪನೊಂದಿಪ್ಪುನಾಗ ನನಲ ಬೇಜಾರು ಮಲ್ತಂಡ ಆಪುಜತೆ. ಭಾನುಮತಿ ಮೂಲ್ಯ, ಬೇಜಾರು ಮಲ್ಪೊಚ್ಚಿ, ಕಷ್ಟ ಪಂಡಿನೇಕ್ ಪಂಡಿನೇಕ್ ಫಲ ತಿಕ್ಕುಂಡು. ಹಾ ಸಿಸ್ಟರ್, ಅವು ಒಂಜಿ ನಂಬುವೆ, ಕಷ್ಟ ಬತ್ತನ ಏಪಲ ಹಾಳಾದ ಪೋಪುಜಿ ಇಂದ್, ಐಕ್ ಫಲ ತಿಕ್ಕುಂಡು ಇಂದ್. ಪ್ರಶಾಂತ್ ಪೂಜಾರಿ ಹಾಯ್ ಪನೊಂದಿಲ್ಲ. ಹಾಯ್ ಬ್ರೋ, ಎಂಚೊಲ್ಲರ್? ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ? ಯಾನು ದೊಂಬಿಲಿಡ್ ಉಲ್ಲೆ, ಬಲೆ. ಹಾ ಆವ್ ಸಿಸ್ಟರ್, ಯಾನ್ ದೊಂಬಿಲಿಗೆ ಬರ್ತೆ. ತೂಕ ತಿಕ್ಕುನ, ನಮಕ್ ತಿಕ್ಕುನ ನಸೀಬ್ ಇತ್ತೆಂಡ ಒಟ್ಟಿಗೆ ಪೂರ ತಿಕ್ಕೊಲಿ ಅತ್ತ. ಒಲ್ಪಾಂಡಲ ಒಟ್ಟಿಗೆ ತಿಕ್ಕರ ಪುಂಡ ತೂಕ. ವನ್ ಪ್ರಶಾಂತ್ ಪೂಜಾರಿ, ವನಸ್ ಮಲ್ತಾರ? ಹಾ, ಎನ್ನಾಂಡ್ ಬ್ರೋ ವನಸ್, ಇರ್ನಾಂಡೆ ವನಸ್. ದಾದಿ ಸಂಡೆ ಸ್ಪೆಷಲ್ ಇನಿ? ಎನ್ನ ಅಂಗೆ ಚಿಕನ್ ಅಂದೆ ಸಂಡತಿ ನೀ ಕೇನೋಡು ಒಂದಿಜ್ಜಿ. ಚಿಕನ್ ಫಿಶ್ ರೆಡ್ಡೆಟ್ ಒಂಜಿ ಓವಾಂಡಲ ಇಪ್ಪುಂಡು. ಅಂಕಿತ, ಎಂಕುಲು ಮಾತೆಲ್ಲ ಇರೆಗ್ ಸಪೋರ್ಟ್ ಮನ್ಪ ಸಿಸ್ಟರ್, ಬೇಜಾರ್. ಹಾ ಸಿಸ್ಟರ್, thank you. ನಿಖಿಲ್ನ ಸಪೋರ್ಟ್ ಉಂಡುಂದತ್ತೆ. ಇನಿ ಖುಷಿ ಉಲ್ಲೆ, ಸಂಬಳ ಸ್ಯಾಲ್ರಿ ಬತ್ತಿಜಿಂಡಲ ಖುಷಿ ಉಲ್ಲೆ. ಈತ ಜನ ನಾನು ಮೋಕೆ ಮಲ್ಪುನಕ ತಿಕ್ಕಿದೇರು ಪಂದ್. ಪ್ರಶಾಂತ್, ಡ್ಯೂಟಿ ಟುಡೇ ಇತ್ತೆ ರೆಸ್ಟ್ ಟೈಮ್ ಅಂದೆಸ್. ಬ್ರೋ, thank you ಎನ್ನ ಲೈವ್ ಜಾಯ್ನ್ ಆಯ್ನೆಕ್. ಯಾನಿನಿ ಮಾತೆರೆಗ್ಲ ಹೆಚ್ಚಿನಕ್ಲೆ ರಜೆ ಇಪ್ಪುಂಡತೆ, ಐಕೋಸ್ಕರ ಇನಿ ಲೈವ್ಗ್ ಬತ್ತನೆ ಯಾನ್. ಪಾತೆರ ಆಪುಂಡು ಒಂದು ಒಂಚ ನಡುಟು ಇಜಿನಾನ್ ಒರೆನ್ಯ ಎಲ್ಲೆ ಲಂಚ್ ಮಲ್ಪುಗ ಪಂದ್. ಬೊಕ್ಕ ಅಂಡ್ ಇನಿಯ ಮಲ್ಪುಗ ತೂರ, ಮಾತೆರೆಗ್ಲ ರಜೆ ಇತ್ತಂಡ ಮಾತೆರೆಡಲ ಪಾತೆರ್ಲೆಕ್ಕ ಆಪುಂಡತ್ತ ಅಂದ್. ಇಂಚಂಡ ಒಂದು ತೆಡ್ಡೆ ಆಪುಂಡು ಪಾತೆರ್ಲೆಕ್ಕ. ವೀಡಿಯೋಡು ಕಮೆಂಟ್ ಪೂರ ಬತ್ತುಂಡ ಕಾಲಿ ಏಕ್ ರೆಸ್ಪಾನ್ಸ್ ಕೊರೊಡು. ಅವ್ಲು ಇತ್ತೆ ಮಲ್ತಾರ್ನ ಕಮೆಂಟ್, ಫ್ರೀ ಇತ್ತಂಡ ಅಪಗನೆ ತೂಪೆ. ಇಜ್ಜಿಂಡ ಅಂತ ಟೈಮ್ ತಾಗುನತೆ, ಅಪಗ ಪಾತೆರ ನಿಕ್ಲು ದಾಲ ಬಿಜಿ ಇಪ್ಪುವರೆ, ಅಂಚ ಆಪುಜಿ. ಇಂಚ ಲೈವ್ ಪೂರ ಅಂಡ ಎದುರು ಎದುರು ಪಾತೆರ್ಲೆಕ್ಕ ನಂತ ಎಡ್ಡೆ ಆಪುಂಡು. ಭಾನುಮತಿ ಮೂಲ್ಯ, ಊರುಗು ಕುಡ್ಲಾಗ್ ಬಲಿ. ಹಾ ಆವು ಸಿಸ್ಟರ್, ಕುಡ್ಲಾಗ್. ಎಂಕ್ಲೆ ಕುಡ್ಲಾಗ್ ಹೆಚ್ಚು ಎಂಕ್ಲು ಬರ್ಪುಜ, ದಾಯೆ ಪಂಡ ಎಂಕ್ಲೆಗ್ ಬರ್ಪುನು ಟ್ರೈನ್ ಜಪ್ಪುನೆ ಮುಲ್ಕಿಡತೆ. ಅಂಚ ಕುಡ್ಲಾಗ್ ಇಜ್ಜಿ, ಬಾರಿ ಕಮ್ಮಿ ಕುಡ್ಲಾದಂಚಿ ಬರ್ಪುನು ಎಂಕುಲು. ವನಿತಾ ಸಾಲ್ಯಾನ್, ಅಮ್ಮ ಎಂಚೊಲ್ಲೇರ್? ಹಾ, ಅಮ್ಮ ಹುಷಾರ್ಲೇರ್. ಪ್ರಶಾಂತ್ ಪೂಜಾರಿ ಹಾ ಪನೊಂದುಲ್ಲೆ. ವನಿತಾ ಸಾಲಿ, ಎಂಕೊಲು ಉಲ್ಲ ದಾಲ ಪೋಡಿ, ದಾಲ ಪೋಡಿಗಿಜ್ಜ ಸಿಸ್ಟರ್, ನಿಕುಲುಲ್ಲಾರತೆ. ಎಂಕ್ ಮಲ್ಲ ಫ್ಯಾಮಿಲಿ ತಿಕ್ಕದ ನಿತ್ತೆ. ಎಂಕ್ ಅಂಚ ಆಪುಂಡು, ಎನ್ನ ಈನ ಬೇಜಾರು ಇತ್ತುಂಡಲ ಎಂಕ್ಲ ಶೇರ್ ಮಲ್ಪಾರ, ಈನ ಖುಷಿ ಇತ್ತುಂಡಲ ಶೇರ್ ಮಲ್ಪಾರ. ಎಂಕೊಂಜಿ ಎನ್ನ ಫ್ಯಾಮಿಲಿ ಪಂದ್ ತಿಕ್ಕದ ಎಂಕ್. ಎಂಕ್ ಮೀನು ಬೊಕ್ಕ ಉಂದು ಕ್ಯಾಬೇಜ್. ಇತ್ತೆದ ಟೈಮ್ ಉಂಡು, ಒಂಜಿ ನಾಲ್ಕು ಜನ ನಮ್ಮ ಇಷ್ಟ ಮಲ್ಪುನಕು ತಿಕ್ಕುನು ಬಾರಿ ಕಮ್ಮಿ ಆತೆ. ದಾದ ಪಂಡ ತಿಕ್ಕುಜೇರ್, ಒಂಜಿ ಎದ್ದು ಡೆಡ್ಡೆ ಎಣ್ಣ ಪಿರೋಡ್ ಹಾಲ್ ಮಲ್ತೊಂದಿಪ್ಪೆರ್. ಆ ಕನಕ ಎಲ್ಲಂಚಿ ಇತ್ತೆ ಉಲ್ತು ಕನಪ್ಪುನು. ಒಂದ್ ನಿಮಿಷ, ಪಟಾಕಿ ಬೋಡಿಗೆ ಈ ಜನಕ್ಕೆ ಅಂತ ಬಾಬು ಅಲ್ಲ. ಕನಕ ಪೊಪ್ಪಡ ಕನಕ ಬಯ್ಯಡ್ ಕನಾರ. ಇತ್ತೆ ಪೊಯ್ ಏನ ಲೈವ್ ಆವಡ ಇರ್ದಕ್ಕ ಮಾರ್ಕೆಟ್ ಪೋಯ್ ಕನಕ. ಏನಣ್ಣದೊಂದು ಸುಳ್ಳು ಅನ್ನಡತ್ತೆ. ಆಯ್ತು, ಕನಕ ಕನಕ ಕನಕ. ವನಿತಾ ಸಾಲ್ಯನ್, ಎಂಕುಲು ಕೊಡಿ. ಪ್ರಶಾಂತ್, ಇರೇಗ್ದಾದೆ? ಎಂಕ್ ಮೀನು ಇಂದು ಮಾಂದೇಲಿ. ಯಾನ್ ಏನಪ್ಪ ಅನ್ನೊಂದಿತ್ತವೆ ಮದತ್ಕೊಂಡು ಸವೇನ್ ಕನಕ. ವಿಡಿಯೋ ಮಲ್ಪುನಗಲ ಇಂಚೆನ ಅವೇ ಸವೇನೆ ಕನಕ. ಇಂತ ಜಪ್ಪಾಗ ಇಂಜೆ ತಿಲೆ ಫೋನ್ ಆತ ಜಪ್ಪಾಗ ಇಂಜೆ ತಿಲೆ ಒಂಚಿತ್ತ ಜಪ್ಪಾಲೆ ಅಲ್ಲ ಅಂಚಿ ಜಿಯಾನಗಲ ಅಂಚಿತ್ನ ಪಟಾಕಿಗೆ. ಎಂಕುಲು ಬೊಕ್ಕ ಮಾರ್ಕೆಟ್ ಪೋದು ಪಟ ಅರ್ಪ ಮನ್ಪಂದೆ ಕುಲ್ಲುಂಡ ಮಾತ್ರ ಮನ್ಪಂದೆ ಕುಲ್ಲೋಡು. ಕೈ ಕಟ್ಟದು ಕುಲ್ಲುಲೆ, ಕೈ ಕಟ್ಟದು ಮನ್ಪಂದೆ ಬಾಯಿ ಕೈದಿದು. ವನಿತಾ, ದಾದ ಮೀನ್ ಕಂದರ್? ಪ್ರಶಾಂತ್, ಏತ್ ಗೊಬ್ಬುನ ಉಂಡಿಯೇ. ಆ ಅವು ಇತ್ತ ಎಲ್ಲಿಯ ಪುನಗಡ್ದು ಇತ್ನೆಟ್ಟದ. ಅವು ಒಂಜಿ ಗೋನಿ ನನಲ ಉಂಡು, ಅವು ಕಮ್ಮಿ ಆಂಡಿತ್ತೆ. ಲೀಲಾ ಶೆಟ್ಟಿ, ಈರೆನ ಹಸ್ಬೆಂಡ್ ಮಸ್ತ್ ಪಾಪ. ಎನ್ನ ಹಸ್ಬೆಂಡೆ? ಹಾ, ಮಸ್ತ್ ಪಾಪ, ಸಪೋರ್ಟ್ ಮಲ್ಪೇರು. ಈನ ಮಲ್ತಂಡ ಸಪೋರ್ಟ್ ಮಲ್ಪೇರು. ಯೂಟ್ಯೂಬ್ ಮಲ್ಪುನಾಗಲ ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಅಲ್ಲ, ಜಿಯಾನ್ ಒಂಜಿ ಡ್ಯಾನ್ಸ್ ಮಲ್ಪೊಡಿಗೆ. ಭಾನುಮತಿ ಮೂಲಿ ಸಿಸ್ಟರ್, ಅವು ಈರ್ನ ಬಡ್ಡೆದ ಅಲ್ಲ. ಇರ್ ಡ್ಯಾನ್ಸ್ ಮಲ್ಪೊಡಿಗೆ. ಅವು ಡ್ಯಾನ್ಸ್ ಮಲ್ಪುವಾರ. ಹಾ. ಏರ್ ಕೊರ್ನಿ ಕೇನ್ಯ? ಯಾನ್. ಅನ್ನೆ ಕೊರ್ನ್ಯ ಕಣ್ಣು ತಾಗೋ. ಯಾರು ಕೊರ್ನಿ? ಆಶಿಷನೆಲ್ಲ. ಆಶೀಶ್ ಅನ್ನೆ. ಆಶಿಷನ್ನರೆಲ್ಲ. ಆ. ಕೊರ್ನಿ. ಜಿಯಾನ್ ಒಂಜಿ ಡ್ಯಾನ್ಸ್ ಮಲ್ಪಲೆ. ಏರ್ನಲ್ಲ ಕಮೆಂಟ್ ಓದಿ ಜನ ಕೂಡ ಪಾಡ್ಲವೆ. ಈ ಪೋಕುರಿ ಕಿಟ್ಟೆಲ್ಲ ತೆಂಕು ಸರಿ ಓದಾರ್ಲ ಬುಕ್ಕುಜೆ. ಸ್ಯಾಲ್ರಿ ಬೇಗ ಬರ್ಪುಂಡು, ಯಾನ್ ದುವಾ ಮಲ್ಪೆ ಸಿಸ್ಟರ್. ಎನ್ನ ಮುಸ್ಕಟ್ಟೆಡ್ ಮುಸ್ಕತ್ತೆಡ್ ಉಲ್ಲೆ. ಎನ್ನ ಊರು ಕೇರಳನ ಕಾರಳ. ಜಿಯಾನ್ಗ್ ಹಾಯ್ ಪಲ್ಲೆ. ಜಿಯಾನ್ ಪಾಪಾಗೆ ಪಾಪಾಗ್ ನಮಸ್ಕಾರ, ನಮಸ್ಕಾರ ಪಲ್ಲೆ. ಅಲ್ಲ, ಇರನ್ ಕೇನ್ ಬೇರತ್ತೆ. ನಮಸ್ಕಾರ, ನಮಸ್ತೆ, ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಹಾಯ್. ಹ್ಯಾಪಿ ದಿವಾಲಿ. ಹ್ಯಾಪಿ ದಿವಾಲಿ. ಐನ್ ದೀಲ ತಿರ್ತ ಐನ್ ತೂದೆ ಪೋಡಿಗೆ ಹಾಕೊಂಡು ಬೊಕ್ಕ. ಜಿಯಾನ್ ದುಬೈ ವ್ಲಾಗ್ ಈರ ಸಿಸ್ಟರ್, ಜಿಯಾನ್ ಸಿಸ್ಟರ್ ಮಲ್ಲಿಕಾ ತೀರ್ನ ಪುದಾರ್. ಸರಿ ಕುಲ್ಲೋಡ. ಹಾಯ್, ಲೈಕ್ ಡೈನ್ ಡನ್ ಪನೊಂದಿಲ್ಲ. ಅಪ್ಪ ಅಂದ್ ಕಲ್ಕರ. ಆ ಕನಕ ಮನ್ಪಂದೆ ಕುಲ್ಲುಂಡ ಮಾತ್ರ ಕನಕ. ಜಿಯಾಮ್ಲು ನ್ಯೂ ಮೆಂಬರ್ಸ್ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೇನೆ. ಅಲ್ಲೇ ಮೇರ್ಲೆ ಯೂಟ್ಯೂಬ್ ಉಲ್ಲೇರ್, ಅರೆಗ್ಲ ಕನೆಕ್ಟ್ ಅಲ್ಲೇ. G M Dubai Prashant Pujari, G M Dubai hi ಪನೊಂದುಲ್ಲೇರ್. ಪ್ರಶಾಂತ್ ಅಣ್ಣ ಹಾಯ್ ಇಂದು. ವನಿತಾ ಸ ಜಾಸ್ತಿ ಪಾತೆರುಜೇರ್ ಅತ್ತೆ ಹಸ್ಬೆಂಡ್ ಹಾ ಇಜ್ಜಿ, ಜಾಸ್ತಿ ಪಾತೆರುಜೇರ್. ಅವೆರ್ದ್ ಹೆಚ್ಚ ಯಾನೆ ಪಾತೆರ್ ನಂದು. ಎಂಕ್ ವಟ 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 ಒಂದು ಪನೊಂದೇ ಇಪ್ಪೊಡು. ಎಂಕ್ ಮನ್ಪಂದೆ ಕುಲ್ಲಾರ. ಓ ಆ ಯಾನ್ ನೀರ್ಲ ಪೋಯ್ ಬೊಕ್ಕ ಕನಾರ. ಹಾ, ಗನ್ ಗನ್ನೆಲ್ಲ ಕನಕ ಆಯ್ತಾ? ಈ ಜನಕ್ಕೆ ಕೂಡ ಉಂಡವು ಡಮ್ಮ ಪನ್ಪುಂಡು. ಪಟಾಕಿ ಬೋರ್ಡ್ ಬಂಡಾತ ಡಮ್ಮ ಪಂದು ಕೂಡ ಅಂಡದ ದಾಲ್ಪೊಯ್. ಹ್ಮ್ ಕೋಡೆ ಕೂಡ ಉಂಡವು ಇಕ್ಕೆ ಬನ್ನಿ ಬೋಡ ಪಟಾಕಿ ಇತ್ತೆ. ಹಾ, ಕೋಡೆ ಮಲ್ಲ ಆತಾರಿರು. ವನಿತಾ ಸಾಲ್ಯಾನ್ ಇಂಕು ಒಂಜಿ ಬ್ಲೂ ಕೊರ್ಲೆ ಸಿಸ್ಟರ್. ಕೊರ್ತೆ. ತೂಲೆಗೆ ವನಿತಾ ಸಿಸ್ಟರ್ ಬತ್ತನ ಅಂದೆ ಕೊರಿಯ ಮಾತ್ರ ಏನು. ಜಿ ಎಂ ದುಬೈ ವ್ಲಾಗ್ ಮಲ್ತ್ ಬತ್ತೀನಿ ಪ್ರಶಾಂತ್ ಅಣ್ಣ. ಪ್ರಶಾಂತ್ ಪೂಜಾರಿ ಹಾ ಪನೊಂದುಲ್ಲೆರ್. ಮೆಂಬರ್ಸ್ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೇನೆ ಪನೊಂದುಲ್ಲೆರ್. ಏರ್ನಲ ಕಮೆಂಟ್ಸ್ ಒರಿಜತೆ. ವನಿತಾ ಸಿಸ್ಟರ್ ತೂಲೆಗೆ ಚಾನಲ್ ಇತ್ತು ನಕ್ಲೆ ಕೊರ್ಪುನು ಅವು. ನಾನು ಹಿರೇ ಕೊಂಚ ಕೊರಿಯ. ಹಾಂ, ಬತ್ತಂಡಿ ಇರೆಗ್ ತುಲೆ. ಈರ್ನಲ್ಲಿತ್ತ ಬ್ಲೂಟೂತ್ ತೋಜುನು. ಅವು ಚಾನಲ್ ಪೂರ ಇಪ್ಪುಂಡತೆ, ಯೂಟ್ಯೂಬ್ ಚಾನಲ್ ಇಪ್ಪುಂಡತೆ, ಅಕ್ಲೆ ಕೊರ್ಪುನವು. ಪಂಡ ಬೇತಕ್ಲೆ ಕನೆಕ್ಟ್ ಆರ ಪೂರ ಈಸಿ ಆಪುಂಡು ಪಂದ್. ಇಜಿಂಡ ಅಕ್ಲೆನ ಚಾನಲ್ ನಾಡೊಂದು ಪೋಡಾಪುಂಡತೆ. ಉಂದೊಂಡು ಅಲ್ಪನೆ ಕ್ಲಿಕ್ ಮಲ್ತದ್ ಪೋರ ಆಪುಂಡು. ಅಕ್ಲೆಗ್ ಸಪೋರ್ಟ್ ಮಲ್ಪರ. ಕನಕ ಅವು ಕನಕ. 13 ಜನ ತೂವೊಂದುಲ್ಲೆರ್. 10 ಲೈಕ್ ಬೈದ್ಂಡ್. ಸೂಪರ್ ಸಪೋರ್ಟ್ ಪನೊಂದುಲ್ಲೆರ್. ಅನ್ ಹಾ ಬತ್ತಂಡ್ ಪನೊಂದುಲ್ಲೆರ್. ತೂಲೆ ಇರೆಗ್ಲ ಇತ್ತೆ ಬ್ಲೂ ಬತ್ತಂಡ್. ಅವು ಅಕಲ್ನಕಲ್ನ ಚಾನಲ್ಗ್ ನಮಕ್ ಪೋದು ಕನೆಕ್ಟ್ ಆವೊಲಿ. ಇತ್ತೆ ಬ್ಲೂ ಕೊರಿಯಾ ಪಂಡ ಇರ್ನ ಯೂಟ್ಯೂಬ್ ಇತ್ತಂಡ್ ಪಂಡ ಇರೆಗ್ ಏರ್ಲ ಬತ್ತದ್ ಕನೆಕ್ಟ್ ಆವೊಲಿ ಅಂಚ. 12 ಜನ ತೂವೊಂದುಲ್ಲೆರ್. 10 ಲೈಕ್ ಬೈದ್ಂಡ್. ಲೈಕ್ ಮಲ್ಪನ್ನಕಲ್ ಲೈಕ್ ಮಲ್ಪುಲೆ ಬೇಗ ಬೇಗ. ಬೊಕ ಪಾತೆರ್ಲೆ. ವನಿತಾ ಸಿಸ್ಟರ್ ಕನೆಕ್ಟ್ ಆಗಿ. ಅಲ್ಲೇ ವನಿತಾ ಸಿಸ್ಟರ್ ಜಿ ಎಂ ದುಬೈ ವ್ಲಾಗ್ ಒಂದುಂಡತೆ, ಅರೆಗ್ ಕನೆಕ್ಟ್ ಆರ ಪನೊಂದುಲ್ಲೆರ್. 13 ಜನ ತೂವೊಂದುಲ್ಲೆರ್. Dubai G M Dubai vlog ಪನೊಂದುಲ್ಲೆರ್. Super support, super support ಪಾಡೊಂದುಲ್ಲೆರ್. ಏರ್ಲ ಕನೆಕ್ಟ್ ಆದಿತ್ತಿ ಜನ ಚಾನಲ್ ಕನೆಕ್ಟ್ ಆಲೆ. 13 ಜನ ತೂವೊಂದುಲ್ಲ, 10 ಲೈಕ್ ಬೈದುಂಡು. ಸುಜಾತ ಸಿಸ್ಟರ್ ಇಜ್ಜೇರಿ ಇನ್ನಿ, ಬೊಕ್ಕೇರ್ ಇಜ್ಜೇರು. ಅಶ್ವಿತ ಸಿಸ್ಟರ್ ಬತ್ತೇರ ಅಂದತೆ. ಲಹಾರಿ ನೀರಜ್ ಹಾಯ್ ಪನೊಂದುಲ್ಲೇರ. ಹಾಯ್ ಮಮತಾ. ದಾದ ಕಶ್ಪು ಕೇನೊಂದುಲ್ಲೇರ್. ಕಶ್ಪು ಮೀನ್ ಬೊಕ್ಕ ಕ್ಯಾಬೇಜ್ ಪಲ್ಯ. ವನಸಾಂಡೆ ದಾದ ಸ್ಪೆಷಲ್ ನಿಖಲ್ನ? ಲಹರಿ ಹಾಯ್. ವನಸಾಂಡೆ ಇರ್ನ ದಾದೆ ಸ್ಪೆಷಲ್ ಸಂಡೇಗ್? ಸರ್ ಜಿಯಾನ್ ದಾನೆ ಪಾತೆರುಜೇರ್ ಅಲ್ಲ, ಜಿಯಾನ್ ದಾನೆ ಪಾತೆರುಜರ್ಗೆ ಆಯ್ ಮಲ್ಲ ಕೆಲ್ಸೊಡುಲ್ಲೆತೆ ಅಂಚ. ಲಹರಿ ಕೋರಿ ಪನೊಂದುಲ್ಲೆರ್ ಅಂದೆ. ಆಯ್ಗುವಲ್ಲ ಆನ ಪೊಪ್ಪ ಇಜ್ಜನ್ನಪಗ ಲೈವ್ ಮಲ್ತಂಡ ಪಾತೆರೆ ಅವ್ಲ ಎಂಕ್ ಗೊತ್ತುಜಿ ಡೌಟ್. ಮಮತಾ ಸಿಸ್ಟರ್ ಕನೆಕ್ಟ್ ಆಗಿ ಪನೊಂದುಲ್ಲೆರ್. ಎಲ್ಲೆಡ್ಬೇಕಂತ ಕ್ಲೀನಿಂಗ್ ಮಲ್ಪುಗ ಅಂದ ಪರ್ಬ ಬತ್ತನತೆ ಅಂಚ. ಜಿಯಾನಗ್ಲ ರಜೆ ಉಂಡು, ಅಂಚ ಒಂತಂತೆ ಕೆಲಸ ಮಲ್ತಿಗೆ ತೊನ್ಗ ಅಂದ ಎಲ್ಲೆಡ್ಬೇಕ. ಇಜ್ಜಿಂದ ಊರು ಪೋಪುನ ಪ್ಯಾಕಿಂಗ್ ಇತ್ತಂಡೆ ಈ ಟೈಮ್. ಪೋಯಿ ವರ್ಷಲ ದಿನ ಪಾಡ್ಯದಪ್ಪ ಪೋತುನು. ಈ ಟೈಮ್ ಪೂರ ಪ್ಯಾಕಿಂಗ್ ಪ್ಯಾಕಿಂಗ್ ಪ್ಯಾಕಿಂಗ್, ಅಲ್ಪ ಅಲ್ಪ ಪೂರ ಪಾಡ್ದು ಕುಲ್ಲೊಂದಿತ್ತೆ ಊರು ಪೋರ ಪ್ಯಾಕಿಂಗ್ ಅಂದ. ನ್ಯೂ ಮೆಂಬರ್ಸ್ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೇನೆ ಪನೊಂದುಲ್ಲೆರ್. ವನಿತಾ ಮಾಮಿ ಬೈಜ್ಜೆರ? ಮಾಮಿ ಇಜ್ಜಿ. ಎಲ್ಲಂಜಿ ಅತಿಗೆ ನಕಲು ಬರ್ ಆಂಡ ಬರ್ಪೆ ಪಂದಿತ್ತೇರು ಪರ್ಬೋಗು. ಅಪ್ಪಗ ಒಲ್ಲ ಬರ್ವೇರು ಅಮ್ಮಲ. ಎಡ್ಮ ಜನ ತೂವೊಂದುಲ್ಲ ಅಲ್ಲ, 10 ಲೈಕ್ ಬೈದೆನು. ಲೈಕ್ ಮಲ್ಪನ್ನಕಲ್ ಲೈಕ್ ಮಲ್ಪಲೆ, ಬೊಕ ಸಬ್ಸ್ಕ್ರೈಬ್ ಆವನ್ನಕಲ್ಲ ಆಲೆ. ವನಿತಾ ಸಾಲೆ ಊರುಗು ಪೋಪಿನ ಖುಷಿ ಆಯ್ತು. ಹಾ ಸಿಸ್ಟರ್, ಊರು ಪೋಪಿನ ಮಂಡ ಮಸ್ತ್ ಖುಷಿ ಆಪಿ. ನಾನು ಏನ್ ರಜೆ ಮುಟ್ಟ ಕಾತೊಂದುಲ್ಲೆ, ಲೆಕ್ಕ ಪಾಡೊಂದುಲ್ಲೆ ಏಪ ನನ್ನ ಏಪ ರಜೆ ದಿಕ್ಕೊಂಡು ಪಂದು. ಒಂತ ದಿನ ಕುಲ್ಲರಾಪುನತೆ ಊರುಡಂಚ. ಅಕ್ಬರ್ ಯಾನೀರನ ವ್ಲಾಗ್ ಗಲ್ಫುಡು ತೂವೊಂದುಲ್ಲೆ, ಇಂಕ್ ಮಟನ್ ಕಜ್ಪು. ಅಕ್ಬರ್ ಸಾಹೇಬ್ ಕಾರ್ಕಳ ಅಂದೆ. Thank you, support ಮಲ್ತೊಂದಿಪ್ಪಲೆ ಇಂಚೆನೆ. ಊರ್ದ ಪೂರ ವ್ಲಾಗ್ ಇಪ್ಪುನತೆ, ಐಕೆ ಹೆಚ್ಚ ವ್ಯೂಸ್ ಬರೊಂದಿತ್ತೇನೆ ಇಂಕಪ್ಪ ಖುಷಿ ಆವೊಂದಿತ್ತೇನೆ. ಇತ್ತೆ ಮಲ್ಪೊಲಿ ಪಿದೈ ಪೂರ ಪೋಂಡ ಹೆಚ್ಚ ವ್ಯೂಸ್ ಪೂರ ಬರ್ಪುಂಡು. ಉಂದು ಇಲ್ಲದ ಉಲಾಯತೆ ಅವೇ ಯಾನ್ ಜಿಯಾನ್ ಅಂಚೆನ ಪಾತೆರೊಂದು ಇಪ್ಪೊಡು ಅಂಚ. ಊರುಡಂಡ ಎಟ್ಲೀಸ್ಟ್ ತೋಟ ಕಂಡ ಅಂಚ ಪೂರ ತಿರ್ಗಾರಂಡಲ. ಈ ಟೈಮ್ ಕೇಕ್ ಇಪ್ಪುನಲ್ಲ ಪೂರ ಇಪ್ಪುನತೆ ಅಂಚ. 12 ಜನ ತೂವೊಂದುಲ್ಲೆರ್, 10 ಲೈಕ್ ಐತನ್. ಲೈಕ್ ಮಲ್ಪನ್ನಕ್ ಲೈಕ್ ಮಲ್ಪಲೆ. ಕಮೆಂಟ್ ಮಲ್ಪಲೆ, ಮೆಸೇಜ್ ಪಾಡೊಂದಿಪ್ಪಲೆ, ಎಂಕ್ಲ ಓದಾರ ಆಪುಂಡು. ಇಜಿನೆ ಅಲ್ಲ ಮನ್ಪಂದೆ ಕುಲ್ಲೊಡಾಪುಂಡತೆ. ಅಂಚ 12 ಜನ ತೂವೊಂದುಲ್ಲೆರ್. ರಮ್ಯಾ ಪೂಜಾರಿ ಜಿಯಾನ್ ಒಲ್ಲೆ ಒಂದು ನಿಮಿಷ. ಅಲೆ ಗೊಬ್ಬುನ ಪೂರ ರಾಶಿ ಪಾಡ್ದಾಂಡಲೆ ಮುಲ್ ಪಿರೆಲ್. ಇರೆನ ಲಾಗ್ ಏಪ ಪಾಡುವ ಪಂದ್ ಯಾನ್ ತೂಪಿನಿ ಡೈಲಿ ಅಂದೆ ಸಿಸ್ಟರ್. ತೂಕ ಎಲ್ಲೆರ್ದ್ ಬೊಕ್ಕ ಡೈಲಿ ಪಾಡ್ರ ಟ್ರೈ ಮಲ್ಪೆ. ಬೊಂಡ ಒಂಜೊಂಜಿ ದಿನ ಗ್ಯಾಪ್ ದೆತ್ತೊನ್ವೆ ಒರ ಒರ. ಈ ಜನ ತುಲೆ. ಅಪ್ಪ ಏನ ಅಲ್ಪ ನೀ ಜೆತ್ತೊಂದು ಅಪ್ಪೋ ಅವು ಯಾರು ಪೂಜಾರ ನನ್ನ ಗೊಬ್ಬುನ ದೆಪ್ಪರೇರು ಜಿಯಾನ ಗೊಬ್ಬುನ ದೆಪ್ಪರೇರು ಪೂರ ಪೂಜಿದಿಲ್ಲ ಬಾಬಾ. ಬಂಗ ಆಪುಂಡು ದೆಪ್ಪುನ ಬಂಗ ಇಜ್ಜಾ ಅಪ್ಪ? ಇಂಚಿ ತಿರ್ಗಿ they. Like button ಓಲು ಮಿತ್ತು ತೂಲೆಗೆ ಕೈತ ಚಿತ್ರ ಉಂಡು ಇಂಚ I ಕೊತ್ತುಣ್ಣಾಲೆ ದಾನೆ ಕೋಪನ ಬಾಬು ಕೋಪತ್ತ ಆಯನ ಗೊಬ್ಬು ದಾಂಡತ್ತಿತ್ತೆ ನಾನು ಅಂಚೆನೆ ಅಲ್ಪನೆಟ್ಟ ಪಿರೆಲ್ಲ ಏನಡಪ್ಪ. ಅಲ್ಲ ಜಿಯಾ ನೀರು ಪಾತೇರು ಜಾರಿಗೆ ಎರಡ ಅಲ್ಲ ಆರ್ ಬುಲ್ಪುನು. ವನಿತಾ ಸಿಸ್ಟರ್ ಬಲೆ ಪಕ್ಕ ಇದಲ್ಲಿ ಇದು ಗುಡ್ಡು ಬಾಲೆ ಅತ್ತೆ ಪಕ್ಕ ಬಲೆ ಪಾತೇರ ಬಲೆ ಬೊಕ್ಕ ಪಟಾಕಿದೆ ತೊಂದ್ರೆ ಪೊಯ್ ಬಲೆ ಅವು ಇರೇ ಕಡ್ತೋ ಜಪ್ಪಾಯಿನ. ಹ್ಞೂ ಇದೇ ಪಾತೇರಣ ಮಾತ್ರ ಇದಲ್ಲ ನಾನು ಅಂಚಪುರ ಮಲ್ಪ. ಹಾಯ್ ಆಂಟಿ ಬಲ್ಲೆ. Hi aunty. Hi Vanita aunty. Hi aunty. Vanita aunty hi. Aunty hi. ಎಂಚೊಲ್ಲರು? ಎಂಚೊಲ್ಲರ್? ವನಸಾಂಡೆ. ಮಸಾಲಾಡೆ. ವನಸಾಂಡೆ. 1 2 3 4. ವನಸಾಂಡೆ. ಮಸಾಲೆ ಆನ್. ಆತಿಜ್ಗೆ ವನ ಸ್ಪೆಷಲ್ ಅದಕ್ಕೆ ಎಂತ ಸ್ಪೆಷಲ್ ಅದ? 1 2 3 4 5 6 7 8 9. ಹಾಯ್ ಪಲ್ಲೆ ಇಂಕ್ ಅಲ್ಲೇ ದೀಪ ಅಕ್ಕ ಹಾಯ್ ಪಲ್ಲೆ. ಹಾಯ್ ದೀಪಕ್ಕ. ಹಾಯ್ ದೀಪಕ್ಕ. ಎಂಚೊಲ್ಲರು? ಎಂಚೊಲ್ಲರು? ವನಸಾಂಡೆ. ಮಸಾಲೆ. ಆ ಬಾಯಿ ಮಾತಾಡಲಿ ಮರ್ತಿಪ್ಪನ ಕೈಟ್ ಅಲ್ಲ. ಹಾಯ್ ಬಾಬುಗೆ ಹಾಯ್ ಬಲ್ಲೆ. ಹಾಯ್ ಬಾಬುಗೆ. ಹಾಯ್. ಪರ್ಬ ಗಮ್ಮತ್ತಿಗೆ. ಪರ್ಬ ಗಂಪಡೆ. ಅಲ್ಲಿ ಪಾತೇರಿ ಯಾರತ್ತೆ ಮುರಾಣಿ ಪರ್ಬೋದಾ ಪಾತೇರ್ಲೆ ಪರ್ಬ ಗಮ್ಮತ್ತಿಗೆ ಎಲ್ಲಿ ನಕ್ಲಿಡ. ಗಮ್ಮಟ್. ಅಲ್ಲೇ ವನಸಾಂಡ ಬಾಬಾಗೆ. ವನಸಾಂಡೆ. ವನಸಾಂಡ್ ಬಲ್ಲೆ. ವನಸಾಂಡ್. ಇದು ಕೈ ತೀರ್ಪುದಿಲ್ಲ ತೋಜ್ಜಿಂಕ್. ಪಟಾಕಿ ಪೂರ ದಕ್ಕರುಂಡಗೆಲೆ. ಒಂದೇ ಸ್ಕ್ವೇರ್ ಲುಕ. ಆ ಪಟಾಕಿ ದಕ್ಕರುಂಡಗೆಲೆ. ಸ್ಕ್ವೇರ್. ಓ ಪಟಾಕಿ ಪಟಾಕಿ ದಕ್ಕರುಂಡಗೆಲೆ. ಪಟಾಕಿ ದಕ್ಕರುಂಡು. ಪಟಾಕಿ ಉಂಡಾ? ಎಕಡೋರಿ ಕೇಂಡೇರು ಬಾಬು ಪಟಾಕಿ ಕಡಪುರ ರೈನೆ ಕಡಪುರದೊಲಿ ಅಂದತೆ. ಸಾಂಡೆ ಬಾಬಾ. ಹಾ ಗಮ್ಮತ್ ಬಾಬಾ ಜೆಪ್ಪುಜರೆ ಬಾಬಾ ಇರು ಅಜ್ಜಿ ಮಧ್ಯಾಹ್ನ ಜೆಪ್ಪುಡಂಡ ರಾತ್ರಿ ಇಡೀ ರಾತ್ರಿ ಜೆಪ್ಪುಜೆ. ವನಿತಾ ಸನ್ ಯಾನ್ ಪಟಾಕಿ ಕೊರ್ಪೆ ಬಲ್ಲೆ. ಅಲ್ಲಾರು ಪಟಾಕಿ ಕೊರ್ಪೇರಿಗೆ ಪೋಡಿಗೆ ಪೋಪಾರ ಪಟಾಕಿ ಕೊರ್ಪೇರಿಗೆ ಮಲ್ಲ ಮಲ್ಲ ಪಟಾಕಿ ಪುರ. ಪೋಡಿಗೆ. ಅವು ಪಟಾಕಿ ಆಗ ಮಲ್ಲ ಪಟಾಕಿ ಬರ್ತಿಗೆ ಎಲ್ಲಿಯ ಪಟಾಕಿ ಬೋಡಿಗೆ ಸುಸುರು ಬತ್ತಿ ಬರ್ಚಾ ಪಂಡಿ ಈ ಸರ್ತಿ. ಗನ್ನದ ಪಟಾಕಿ ದೀಪ ಬರ್ಸ ಉಂಡೆ ಅಕ್ಕ. ಬರ್ಸ ಇಜ್ಜಿ ಸಿಸ್ಟರ್ ನೆಟ್ ದೊಂಬು ಮಸ್ತ್ ದೊಂಬುಂಡು. Akbar happy Diwali advance. Thank you. Happy Diwali ಇರ್ಲ ಪಲ್ಲೆ. ಹ್ಯಾಪಿ ದಿವಾಲಿ ಪಲ್ಲೆ. ಅಲ್ಲ ಊರುಗು ಪೋಯಾಗೆ ಪೋಪಾರೆ ಇರು ಊರುಗು ತಾಯ್ ಬಂಗ ಹಾಕೊಂಡು ಯಾನ್ ಪೋಪೆ ಊರಿಗೆ ಬರ್ಪಾನ. ಅಪ್ಪಣೆ ಅನ್ ಪೋಪೆ ತುಗೆ ಎನ್ನ ಸೂಟ್ ಕೇಸ್ ಎಂದಿಪ್ಪೆ. ನೀಲ ಪೋಡ್ತೈತೆ ಅಲ್ಲ ಅಂದಂಚ ಮಲ್ಪರ ಬೊಕ ಬ್ಯಾಡ್ ಬಾಯ್ ಪನ್ಪೇರು ಟೀಚರ್ ತೂಪೇರು ಬೊಕ ಪನ್ಪೇರು ಕೇನ್ ಬೇರು ವನಿತಾ ದೊಡ್ಡ टीचर का मारूंगा गोल. ದೊಡ್ಡ ಒಲ್ಲೇರ್ ಪಲ್ಲೆ ದೊಡ್ಡ ಆಂದಂಚ ಪಂಡ್ರ ನೆರ್ಪೇರು ದೊಡ್ಡ ಒಲ್ಲೇರ್ದಿಲ್ಲ ದೊಡ್ಡ ಉಲ್ಲೇರ್ ಮಾಮಿನ ಒಲ್ಲೇರ್ ಪಲ್ಲೆ. मम्मी. ಅಮ್ಮ ಊರುಡುಲ್ಲೇರ್. गोल से उड़ा. ಅಂದ್ ಅವು ಯೂಟ್ಯೂಬ್ ಏನಾರು ತೂಪೇತ ಇನ್ ಬೇಗ ಕಲ್ತೊಂದೆ. ಟೀಚರ್ ತೂವೊಂದುಲ್ಲೇರ್ ಎಲ್ಲ ಕೇನ್ ಬೇರ್ ಈನ ಪಾತೆರ್ದನಂದು ಯಾನ್ ಪನ್ಪೆ ಜಿಯಾನ್ ಪಾತೆರ್ದನಂದು. ಏನ್ ಬರ್ತೀನಿ? ಹ್ಮ್. ಏನ? ಜಿಯಾನ್ ಮೊಬೈಲ್ ತೂದು ಪೂರ ಪಾತೆರ್ವೆ ಅಂಚೆನೇಂದ್ ಕೈ ತಿತ್ತದಿಲ್ಲ. ಈ ಪಂಪ. ಪನ್ಪುಜಿ ಪನ್ಪುಜಿ, ಸಾರಿ. ಆ ಎನ್ನ ಅಮ್ಮನ ಅಮ್ಮ ಪನ್ಪುನು ಯಾನ್ ಅಮ್ಮ ಪನ್ಪೆ ಅಂಚ ಬೊಕ್ಕ ಎನ್ನ ಮಾಮಿಲೆ ಆರೇನ್ ದೊಡ್ಡ ಪನ್ಪುನು ಕುಲ್ ಸರಿ ಕುಲ್. ನಕಣ ಪಟಾಕಿ ಇಜ್ಜಿರಿ ಬಯ್ಯಾಡು ಮನ್ಪಂದೆ ಕುಲ್ಲುಂಟ ಪಟಾಕಿ ಅಂಚಿತ್ತಾನೆ ಬೋಡತ ಎಲ್ಲೇ ಯಾವ ಮಲ್ಲ ಬೋಡ ಅಪ್ಪಣ ಮನ್ಪಂದೆ ಕುಲ್ಲೋಡು. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಹಾಯ್. ಅಕ್ಬರ್ ಎನ್ನ ವೈಫುನ ಊರು ವೇಣೂರು ಅಂದೆ. ವೇಣೂರು ಕೈತಲತ್ತೆ ಬೆದ್ರಾಪುರ. ವನಿತಾ ಸಾಲಿ ಡ್ಯಾನ್ಸ್ ಮಲ್ಪಲೆ ಅಲ್ಲ ಡ್ಯಾನ್ಸ್ ಮಲ್ಪೋರ ಬಾಬೇರು? ಹಾಂ, ಮುಲ್ಪ ಡ್ಯಾನ್ಸ್ ಮಲ್ಪೋರ ಮಲ್ಪಲೆ ಮೂಲ್ತಲ. ಹಾಂ ಸರಿ. ಹಾಂ ಅಂಚನ ಅಂಚನ ಈ ಡ್ಯಾನ್ಸ್ ಕ್ಲಾಸ್ ಪೋದು ಇಂಚ ಮಲ್ಪು ಡ್ಯಾನ್ಸ್ ತೇರಿ ಬಾತೊಮ್ಮೆ ಮಲ್ಪಲೆ ಸರಿ ಮಲ್ಪಲೆ ಮಲ್ಪಲೆ. ಹಾಂ ಟಕ್ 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 ಅವು ಇಂಚ ಮಲ್ಪು. ಹಾಂ ಹಾಂ ಸರಿ ಬಂತದ್ದು ಸರಿ ಮಲ್ಪಲೆ. ಡ್ಯಾನ್ಸ್ ಕ್ಲಾಸ್ ಎಂಚ ಕಲ್ಪದೆ ನಿನಗೆ ಬೊಕ್ಕ ಹಾಂ ಎಂಚ ವರ್ಪುಜಿಗೆ ಮನಸಾವಡ ಪಂಡ ಮಲ್ಪುನು. ಬೆದ್ರ ವೇಣೂರು ಅವು ಪೂರ ಕೈತಲ್ ಕೈತಲತ್ತೆ. ಒರ್ಮ ಜನ ತೂವೊಂದುಲ್ಲೆರ್. 10 ಜನ ತೂವೊಂದುಲ್ಲೆರ್. 10 ಲೈಕ್ ಬೈದನ್ ಲೈಕ್ ಮಲ್ಪನ್ನಕ್ ಲೈಕ್ ಮಲ್ಪಲೆ. ವನಿತಾ ಅನ್ನೆ ಒಲ್ಲೇರ್ ಬಾಬು ಅನ್ನ ಜಿಯಾನ್ ಅನ್ನೇನೆ ನಿಯಾನೆ ಆಯ ಆಯನ ಇಲ್ಲಾಡುದ್ಲೆ ಎಕಡೋರ ಬತ್ತು ಪೋಯಿನಿ ರಡ್ಡ್ ಜನ ತಾಂಡು ಸೋಪೋಡು ಮಿತ್ತು ತಿರ್ತಲ ಆಗಿದ್ ಪೂರ ಪೋಯಿನಿ. ಅಕ್ಲೆನ್ ಒಟ್ಟಿಗೆ ಪುಂಡಾಪುಜ್ಜಿ ದಾದ ಪಂಡ ಒಂತೆ ಪೊರ್ತು ಮಸ್ತ್ ಮೋಕೆ ಅಕ್ಲೆಗ್ ಏತ್ ಮೋಕೆ ಪಂಡ ಅಯ್ಯೋ ದೇವೆರೆನೆ ಬೊಕ್ಕ ಒಂತೆ ಪೊರ್ತಾನಗ ಅಂಚನೆ ತುಚ್ಚುಡೊಂದೇರ್ ಅವು ಎನ್ನ ಉಂದು ಎನ್ನ ಅವು ಎನ್ನ ಉಂದು ಎನ್ನ ಪನೊಂದು ಅವು ಆಯ ಮುಟ್ಟಿಯ ಒಂದು ಮುಂದೆ ಮುಟ್ಟಿಯ ಪನೊಂದು ಐಕ್ ಹೆಚ್ಚ ಒಟ್ಟಿಗೆ ಬುಡ್ಪುಜ ತುಚ್ಚುಡೊಂದು ಎಂಕ್ಲೆ ಸಾಕಾಪುಂಡು ಬೊಕ್ಕ ಬೊಬ್ಬೆ ಪಾಡು ಪಾಡುದಂದು. ವೇಣೂರುಗು ಬರೋಂದಿಪ್ಪ ಇಂಕುಲು ವೇಣೂರು ಬೆದ್ರಾಪುರ. ಎಡಮ ಜನ ತೂವೊಂದುಲ್ಲೆರ್ ಇನಿತ ಲೈವ್ ಎಂಚ ಪಂದ್ ಕಮೆಂಟ್ ಮಲ್ಪುಲೆ ಎಂಕ್. ನನ ತೂಕ ಅಂಡ ಮಂಗಳವಾರ ಅತ್ತಂಡ ಬುಧವಾರ ನಿಮಿ ಮಲ್ಪುಗ ಪನ್ಪೆ ಲೈವ್ ಮಲ್ಪೊಡು ದುಂಬು. ಉಮೇಶ್ ಉಮಾ ಹಾಯ್ ಪನ ಪನೊಂದುಲ್ಲೆರ್ ಹಾಯ್ ಎಂಚ ಉಲ್ಲೆರ್ ವನಸಾಂಡೆ ದಾದ ಸ್ಪೆಷಲ್ ಇನಿ ದಿವಾಳಿದ ಪೂರ ಆಂಡ್ ಶಾಪಿಂಗ್ ತೂವರೆಗ್ ಒಂಜಿ ಲೆಕ್ಕ. ಒಂಜೇ ಲೆಕ್ಕ ತೋಜುವೆರ್. ಹಾ, ಒಂಜೇ ಲೆಕ್ಕ ತೋಜುವೆರ್. ಟೀಚರ್ ಎಗ್ಲ ಕನ್ಫ್ಯೂಷನ್ ಆಪುಂಡು. ಪುದರ್ಲ ಒಂಜೇ ರೀತಿ ಉಂಡತೆ, ಜಿಯಾನ್ ನಿಯಾನ್ ಅಂದ್ ಅಂಚ ಪೋಪುನ್ ಒಂಜೇ ರೀತಿ ನಡತೊಂದು. ಟೀಚರ್ ಅಕ್ಲೆನ್ ಬೇತೆ ಬೇತೆನೆ ಕುಲ್ಲಾದ್ ಬಿಡ್ತೇರಿಗೆ school class room. ಇಜಿನ ಒಟ್ಟಿಗೆ ಕುಲ್ಲೊಂದು ಇತ್ತೇರು ರಡ್ಡ್ ಜನ ಒಟ್ಟಿಗೆ ಕುಲ್ಲೊಂದು ಅಕಲ್ನ ಭಾಷೆಡ್ ಅಕಲ್ ಪಾತೆರ್, ನಮ್ಮ ತುಳು ಪಾತೆ ಬತ್ತೆ ಐನ ಪಾತೆರೊಂದು ಇತ್ತೇರಿಗೆ ಕ್ಲಾಸ್. ಅಂಚ ಇತ್ತೆ ಬೇತೆ ಬೇತೆ ಕುಲ್ಲಾದನ್ ಜಿಯಾನ್ ಅಕ್ಲೆನ್. ಅಂಕಿತ ಎಡ್ಡೆ ಆಂಡ್ ಸಿಸ್. ಅಕ್ಬರ್ ಇರೇನ ಬ್ರದರ್ ಬ್ರದರ್ ಊರುಗು ಪೋತೇರ? ಮಸ್ತ್ ದಿನ ಆಂಡ್ ತೂವಂತ್. ಇಜ್ಜಿ ಬ್ರೋ, ಆರ್ ಆರ್ಲ ಪೋತುಜೇರು. ವನಿತಾ ಸಾಲಿನ ಹಾ. ಪತ್ತೊಂಜಿ ಜನ ತೂವೊಂದುಲ್ಲೆರ್. 10 ಲೈಕ್ ಬೈದ್ಂಡ್. ಓಡಪ್ಪ ಬೊಕ್ಕ ಏರ್? ಭಾನುಮತಿ ಸಿಸ್ಟರ್ ದೂರಪಾಯರ್, ರಮ್ಯಾ ಸಿಸ್ಟರ್ ಬೊಕ್ಕ ನಯನ ಸಿಸ್ಟರ್ ಓಡಾಯರ್ ಪೂರ. ವನಿತಾ ಸಿಸ್ಟರ್ ಉಲ್ಲೇರು. ರಮ್ಯ ಪೂಜಾರ್ ಚಾ ಪರಿಹಾರ ಸಿಸ್ ಚಾ ಇಜ್ಜಿ, ನನ ಅವಡು ಚಾ. ನನ್ನ ನಾಲರಿಕ್ ಚಾ ಮಲ್ಕೊಡು. ಎಡ್ಮ ಜನ ಉಲ್ಲಾರು. ಸುಜಾತ ಸಿಸ್ಟರ್ ವೈದ್ಯೇರಿನಿ ಬೊಕ್ಕೇರ್. ಲೋಕೇಶ್ ಬ್ರೋ ಅಕುಲ್ ಪೂರ ಇಜ್ಜೇರಿನಿ. ಯಾನ್ ಉಲ್ಲ ಸಿಸ್ಟ್. ಹಾ, ಕಮೆಂಟ್ ಮಲ್ಪಲೆ ಇತ್ತೆ ಕಮೆಂಟ್ ಮಲ್ಪಲೆ ಪಾತೆರ್ಗ ನಮ. ಅಕ್ಬರ್ ಲೈವ್ ಬಾರಿ ಖುಷಿ and thank you bro, thank you. ನೀನು ಪಾತೆರ್ನ ತೂಪುನ ತೂಪುನ್ ಅಂದೆ ಪಾತೆರ್ಲೆ ನಿಕುಲ್ಲ ಪಾತೆರ್ಲೆ ಅಲ್ಲ ಪಾತೆರ್ವೆ. ವನಿತಾ ಸಾಲಿಯನ್ ಮಾರ್ಕೆಟ್ಗೆ ಪೋರ ಇಜ್ಜೆ? ಮಾರ್ಕೆಟ್ಗೆ ಜಿಯಾನ್ಗೆ ಸುಳ್ಳು ಬನ್ನಿ ಇಜಿನೆ ನಾನು ಲೈವ್ ಮಲ್ಪರ ಬುಟ್ಪುಜೆ ಇಜಿಂಡ ಐಕೋಸ್ಕರ ಇನಿ ಪೋಪುಜಿ ಮಾರ್ಕೆಟ್ಗೆ. ಅಂಡ ಎಲ್ಲೆ ಪೋಡು ಆಯ್ನವರ ರಜೆ ರಜೆ ಅತ್ತೆ, ಟ್ಯೂಷನ್ಗ್ಲಿತ್ತ ರಜೆ. ಅಂಚ ಅದು ಬಯ್ಯಾನ ಪಂಪೆ ಮಮ್ಮಿ ಮಾರ್ಕೆಟ್ ಪೋಯಿ, ಮಾರ್ಕೆಟ್ ಪೋದು ಬರ್ಕ ತಿರ್ಗೊಂದು ಅಂಚ. ಸವಿತಾ ಶೆಟ್ಟಿ hi hi sister, ಎಂಚೊಲ್ಲರು? ಲೇ ಇರ್ ಪಾತೆರ್ನು ಕಮ್ಮಿಗೆ. ಆ ಲೈವ್ ಇಂಚ ಪಾತೆರುಜೆರ್ ಹೆಚ್ಚ. ವನಸಾಂಡೆ ಸಿಸ್ಟರ್, ಸವಿತಾ ಸಿಸ್ಟರ್. ಇತ್ತೆ ಮಾರ್ಕೆಟ್ ಮಾತ್ರ ತೂವರ ಖುಷಿ ಆಪುಂಡು. ದೀಪಾವಳಿದ ಪೂರ ಗೂಡು ದೀಪ ಆವಡ್ ಅತ್ತಂಡ decoration item lighting ಪೂರ ಉಂಡು ನೆಲ್ಪ ದೀಪೇರ್. ಅವಲ ಪಗೆಲ್ ಹಿಡ್ದು ರಾತ್ರಿ ಪೋಡು ಮಸ್ತ್ ಖುಷಿ ಆಪುಂಡು. ತೂವೊಡು ರಾತ್ರಿ ನಿಮ್ಮ ಅಂಡ ಮಾರ್ಕೆಟ್ ವಿಡಿಯೋ ಮಲ್ತೊಂದು ಬರೋಡು. ಇನಿ ಆಯ್ಜಿ ಎಲ್ಲ ಜಿಯನ್ನ ಪೊಪ್ಪ ಬರ್ಪನ ಕೊರ್ತು ಕೊಂಡ ಆರ್ನೊಟ್ಟುಡು ಬತ್ಲೆ ಕಾಲ ಆಪುಂಡು, ವಿಡಿಯೋ ಮತ್ಲೆ ಕಾಲ ಆಪುಂಡು ಅಂಚ. ಸವಿತಾ ಶೆಟ್ಟಿ ಸೌಖ್ಯ ಈರೆಂಚ ಯಾನ್ಲ ಸೌಖ್ಯ. ಸವಿತಾ ಶೆಟ್ಟಿ ಹಾ ಅಂದ್ ಅಂದ್ ನನವನಸ್ದ ಕೊರ್ತು ಪೋಂಡ ಅದೇ ನಾಲರೆ ಒಂಬತ್ತು ನಾಲು ಏತ್ ನಾಲ್ ಕಾಲ ಒಂಬತ್ತು. ಪತ್ತೊಂಜಿ ಜನ ತೂವೊಂದುಲ್ಲೆರ್. 10 ಲೈಕ್ ಬೈದ್ಂಡ್. ಸಾಲೆ ಹಾ ಮಾರ್ಕೆಟ್ ಖುಷಿ ಆಪುಂಡು. ಹಾ ಅಂದ್ ತೂವೊಡು ಆಂಡ ಎಲ್ಲ ನಿಮ್ಮಿ ಮಲ್ಪುಗ ವೀಡಿಯೋ ಮಾರ್ಕೆಟಿಗೆ ಬಯ್ಯಾನ ಪೋಡು. ಎಂಕ್ ಮಾರ್ಕೆಟ್ ಪೋರ ಖುಷಿ ಓಲ ಎಂಚ ಆಪುಂಡು ಪಂಡ ಅಲ್ಪ ಮೀನ್ದಕ್ಕ ಮಾರ್ಕೆಟ್ ಇಪ್ಪುನತೆ ಲೈನ್ಡ್ ಕುಲ್ದಿಪ್ಪೆರ್. ಯಾನ್ ಪೋನಗಲ ಏಪಲ ಲಕ್ಕದಿಪ್ಪೆರ್. ಆಂಡ ಇಜ್ಜಿಂಡ ಪತ್ತೊಂಜಿ 12 ಗಂಟೆ ಪೋಡು ಎಂಕ್ಲನ ಮಾರ್ಕೆಟ್ಗ್. ಲೈನ್ಡ್ ಮೀನ್ ದಕಲ್ ಕುಲ್ದಿಪ್ಪೆರ್ ಅವ್ಲ ರಾಶಿ ರಾಶಿ ಬಗೆ ಬಗೆತ ಮೀನ್ ಪೂರ ಪಾಡ್ದ್ ಕುಲ್ದಿರುತ್ತೆ. ಐನ್ ತೂವರಂತ ಮಸ್ತ್ ಖುಷಿ ಆಪುಂಡು ಎಂಕ್. ಮೀನುಲೇನ್ ಒವು ಪೂರ ಮೀನ್ ಉಂಡು, ನಮ್ಮನ ಒವು ಊರ್ದ ಮೀನುಲು ಉಲ್ಲನ ಪಂದ್. ಬೂತಾಯಿ ಅವು ಪೂರ ಉಂಡತೆ, ಬಾರಿ ಕಮ್ಮಿ ಬರ್ಪುಂಡು. ಬಂಗುಡೆಂಡಲ ಇಪ್ಪುಂಡು. ಬೂತಾಯಿ ಆವಡ್, ಬೊಕ್ಕ ಮುರು ಮೀನ್ ಅವು ಪೂರ ಉಂಡತೆ, ಬಾರಿ ಕಮ್ಮಿ ನೆಟೆ ಬರ್ಪುಂಡು. ಈರ್ನ ಪರ್ಬದ ತಿಂಡಿ ಪೂರ ಮಲ್ ಯಾನ್ ಪರ್ಬದ ತಿಂಡಿಯ ಮಲ್ತಿಜಿ ಸಿಸ್ಟರ್. ಎಂಕ್ ಬರ್ರನೆ ಬರಂದಿಜ್ಜೆ ಇನ್ನ ಮಲ್ಪಾರ್ಲ. ಪ್ರತಿ ವರ್ಷ ನಾನು ಊರಿಗೆ ಪೋಂದಿತ್ತೆ. ಊರುಡ್ ನಮ್ಮ ಓಲು ಸ್ವೀಟ್ ಪೂರ ಮಲ್ಪುಜತೆ. ದೋಸೆ ಅವು ಉಂದು ಮಲ್ಪುನತೆ. ಮೂಲು ಜಿಯಾನ್ ಕೊಡೆ ದಿವಾಲಿಗ್ ಸೆಲೆಬ್ರೇಷನ್ ಇತ್ತಣಿಗೆ, ಅಂಚ ತಿಂಡಿ ಪತಾರ ಅಂತೀರಿ. ಯಾನ್ ಅಂಗಡಿ ಹಿಡ್ದೆತ್ತು ಕುರಿ, ಎಂಕ್ ಬರ್ಪುಜಿ ಮಲ್ಪಾರ ಪಂದೆ. ಈರ್ ಈರ್ ನಾಡೆ ಸಿಸ್ಟರ್, ಸವಿತಾ ಸಿಸ್ಟರ್, ದಾದ ಸ್ಪೆಷಲ್ ಪೂರ ಮಲ್ತ್ ಮಲ್ತಿದ್ದಾರೆ? ರಮ್ಯ ಪೂಜಾರಿ, ಡೈಲಿ ವ್ಲಾಗ್ ಪಾಡೊಂದಿಪ್ಪುಲೆ ಪಂದ್. ಹಾ ಸಿಸ್ಟರ್, ಟ್ರೈ ಮಲ್ಪೇನ್ ಡೈಲಿ ವ್ಲಾಗ್ ಪಾಡ್ರ. ಅಲ್ಲಿ ಇನ್ನಿತ್ತ ದಿನ ಪೋಂಡು ಇಂಚೆನೆ. ವನಿತಾ ಸಾಲ್ಯಾನ್, ಅವುಲ ವ್ಲಾಗ್ ಮಲ್ಪುಲೆ ಮೀನ್ದ. ಹಾ ಅಂದ್, ಖುಷಿ ಆಪುಂಡತೆ ಮೀನ್ದ ಮಾರ್ಕೆಟ್ ಪೂರ ಪೋಂಡ. ಎಂಕಂತ ಮಾರಿ ಖುಷಿ ಆಪುಂಡು ಮೀನ್ಲೇನ್ ಪೂರ ತೂವರ. ಬರ್ರ ಮನಸ್ಸಾಪುಜಿ ಐಕ್ಲೇನ್ ತೂದು. ಗೀತಾ ರಾಮ್, "Hi, how are you today? You are looking so nice." Thank you. Geetha sister, ನಾಂಡೆ ಮನಸ್ಸು ದಾದೆ ಸ್ಪೆಷಲ್? ಇತ್ತೆ ಒಂತೆ ಕಾರಂಜಿ ಮಲ್ತ್ ದೀದ್ ಬತ್ತೆ ಅಂಚ. ಈರ್ನ ಇಲ್ಲಗೆ ಬತ್ತುಂಡಾವ ಅಂದ್ ಈ ಸರ್ತಿ ಪರ್ಬೋಗು. ಸವಿತಾ ಶೆಟ್ಟಿ ಸಿಸ್ಟರ್ ನಿಲ್ಲಗೆ ಬತ್ತುಂಡಾವ ಅಂದ್, ಕರೆನ್ಸಿ ತಿಂಡ್ರೆ ತಿಕ್ಕೊಂಡು. ಗೀತಾರ ಫಿಶ್, ಓಕೆ. ಪರ್ಬದ ಪುರಾಂಡೆ ಸ್ಪೆಷಲ್ ಅಲೆ ಮೊಕುಲು ಪೂರ ಸ್ವೀಟ್ ಮಲ್ಪೇರಿಗೆ. ಗೀತಾ ಸಿಸ್ಟರ್, ಈರ್ದಾದ ಸ್ವೀಟ್ ಪೂರ ದಾಲ ಮಲ್ದಾರೆ? ಎಂಕ್ ಇಂಚಾಂಡಲ ಏನಲ್ಲ ಯೂಟ್ಯೂಬ್ ಪೂರ ತೂದು ಮಲ್ಪೆ. ಎಂಕ್ ಸ್ವೀಟ್ ಪೂರ ಮಾತ್ರ ಮಲ್ಪರ ಬರ್ಪುಜಿ. ಒರ ಟ್ರೈ ಮಲ್ಪುಗೊಡುಂದುಲ್ಲೆ ಸ್ವೀಟ್ ಏನಡಲ ಮಲ್ಪರ. ಕೋಡೆ ಏಪ ಸ್ಕೂಲ್ ಬತ್ತಿನ ಶುರು ಮಲ್ತಿದೆ ಅತ್ ಮುರಾಣಿ ಜಿಯಾನಗ ಟಿಫಿನ್ಗೆ ಏನ ಮಲ್ಪುನು, ಏನ ಮಲ್ಪುನು ಬಂದ್. ಬಯ್ಯ ಮುಟ್ಟಲ ಎನ್ನ ಏನಂದ ಆಯ್ಜಿ. ಬೊಕ್ಕ ಮನದನಿ ಸ್ಕೂಲ್ ಪೋನಾಗ ಸ್ವೀಟ್ ದೇತೊಂದು ಸೀದಾ ಪೋಯಿ. ಬೊಕ್ಕ ಸ್ಕೂಲ್ ಟಿಫಿನ್ಗೆ ಪಾಡ್ದು ಅಲ್ಪನೆ ಅಂಗಡ್ದು ದೇತೊಂಡೆ ಟಿಫಿನ್ ಪಾಡ್ದು ಸ್ಕೂಲು ಕಡಪುರ್ನಿ ಜಿಯಾನ್. ಸವಿತಾ ಶೆಟ್ಟಿ ಬಲ್ಲೆ. ಆ ಸಿಸ್ಟರ್, ಈ ಸರ್ತಿ ಪರ್ಬೋಗು ಏರ್ ಪೂರ ಸ್ವೀಟ್ ಮಲ್ದಾರ್ತಿಲ್ಲ, ಅಕ್ಲೆ ಇಲ್ಲಡೆ ಬರ್ಪುನಿ ಯಾನ್ ಸ್ವೀಟ್ ತಿಂದ್ರ. ಹೆಚ್ಚಿನಕಲ್ ಕೆಲವುದಕ್ಲು ಬೊಂಬೈಡ್ ಮಲ್ಪುವೆರತೆ ಸ್ವೀಟ್. ನಮ್ಮನ ಊರುಡು ಪೂರ ಇಪ್ಪುಜಿ ಸ್ವೀಟ್ ಪೂರ ದಾಲ ಮಲ್ಪುಜೆರತೆ. ಉಂದು ಏನ ಮುಂಚಿದ ಗಟ್ಟಿ ಮಲ್ಪುವೆರ್. ಎಂಕ್ ಮಸ್ತ್ ಇಷ್ಟ ದೋಸೆ ತಿಂದ್ರ. ನಮ್ಮ ಮಲ್ಪುವೆರ್ ರಾತ್ರೆ ಪೂರ ಏನು ಮಲ್ತುದು ಸಾಮಾನ್ ಪೂರ ಕಡೇದ್ ಪಾಡ್ಯದಪ್ಪಗ ತಿಂಡ್ರೆ ಎಡ್ಡೆ ಆಪುಂಡತೆ ಪಂದ್ ಮುಂಚಿದ ಗಟ್ಟಿ. ಖಾರ ಖಾರ ಒಂತೆ ಚೀಪೆ ಪೂರ ಹಾಕೊಂಡು ಎಡ್ಡೆ ಆಪುಂಡು ತಿಂದ್ರ. ಇನಿ ತೂನಗ ವೈ ತೋಜುವರ್, ವ್ಲಾಗ್ ತೂನಗ ಬೇಂದ್ ತೋಜುವರ್. ಅವೇನಂದೆ ಗೊತ್ತಾಪುಜಿ. ಒರರ ಏನ್ ಆಪುಂಡು ಗೊತ್ತುಂಡೆ, ವ್ಲಾಗ್ ಮಲ್ಪುನಗ ಒಂದು ಲೈಟ್ ಪೂರ ಒಂಜೊಂಜಿ ಲೈಟ್ ಆನ್ ದೀಪೆ. ಒರ ಲೈಟ್ ಪಾಡುಜಿ ಅನ್ ಖಂಡಿತ ಪೂರ ಖಂಡಿತ ಪೂರ ಬಾಕಿಲ್ ಎತ್ತುಕೊಳ್ಳು ಈ ಜನ ಏನ ಅಲ್ಪನಿ ಸ್ವಿಚ್ ಬೋರ್ಡ್ ಅಲ್ಪ ಪೋಡ್ಚಿ ಇಂಚಿ ಬಲ ಬೊಡ್ಚೆ ನಿಕ್ಕೆ ఎక్కువ ಜಾವ್ ತಿರ್ತಿ ಜಪ್ಪಿ. ಒರರ ಇಂಚ ಲೈಟ್ ಪಾಡುಜತೆ, ಅಂಚ ಡಿಮ್ ತೋಜುಂಡು. ಒರರ ಏನಂದೆ ಗೊತ್ತುಂಡು, ವಿಡಿಯೋ ಕ್ಲಿಯರ್ ಬರ್ಪುಜಿ. ಇತ್ತೆ ಹೆಚ್ಚ ಲೈಟ್ ಪಾಡ್ದುಜಿ, ಒಂಜೇ ಲೈಟ್ ಪಾಡ್ದು ನಾಂಡಲ ಏರೆಗ್. ಬೊಕ ವಿಡಿಯೋ ಮಲ್ಪುನ ಮೇಕಪ್ ಪೂರ ದಾಲ ಮಲ್ಪುಜತೆ. ಒಟ್ಟಾರೆ ಬರ್ಪುನ ವಿಡಿಯೋ ಮಲ್ಪೊಂದು ಪೋಪುನತೆ ಅಂಚ. ಇನಿಲ ದಾಲ ಮೇಕಪ್ ಮಲ್ದಿಜಿ, ಖಾಲಿ ಒಂಚೂರು ಲಿಪ್ಸ್ಟಿಕ್ ಪಾಡೊಂದು ಅತೆ. ಪ್ರದೀಪ್ ಶೆಟ್ಟಿ ರಜೆಟ್ ಊರುಗ್ ಪಾರಿಜ್ ಇಜ್ಜಿ ಬ್ರೋ. ಜಿಯಾನಿಗೆ ಡ್ಯಾನ್ಸ್ ಕ್ಲಾಸ್ ಎಲ್ಲ ಚಾಲುಂಡಿಗೆ ಬೊಕ್ಕ ಈ ಸರ್ತಿ ಇಜ್ಜಿ ನನ್ನ ರಜೆ ಒಂತೆ ದಿನ ಉಂಡತೆ. ಇತ್ತ ಪೋಡು ಒಂಜಿ ವಾರಡ್ ಪಾರ್ ಬರೋಡು, ಐಕ್ಕೋಸ್ಕರ ಮಲ್ಲ ರಜೆತೆ ಪೋಪುನೊಂದು ನನ. ಮುರಂತು. ಮೂಡ್ಲೆ ಇಜ್ಜಿ ಅನ್ನ. ಮುರಂತ ಹೋದೆ. ಏನ ಆ ಕ್ರೇನ್ ಮುಲ್ದ್ರೆ ಬಲ್ಲು ಬಾರ್ದು ವೈಪುಂತಲೆ. ಮೊಬೈಲ್ ಕಣ್ಣಾಯಿ ಬಗ್ಗದೆ ತೂರು. They mobile mobile ದಿಯರಲ್ಲೇ ತಿರ್ತ್ಗುಂಡ ಪಪ್ಪ ನಿರ್ಪೇರು ಬೊಕ್ಕ ತುಲೆ. ಜಿಯನ್ ನಾವು ರಾಸಿ ದಾಂಡು ಗೊಬ್ಬುದು ಇತ್ತೆ ಒಂದು ಒಂಜಿ ಆಯನ ಗೊಬ್ಬುನೈಕ್ ಒಂದು ಏನ ಕೊಕ್ಕೆದ ಲೆಕ್ಕ ತಿಕ್ಕದೆ ಐಟ್ ಇತ್ತೆ ಒಯ್ಪುನು ಮಿತ್ತಿರ್ ತಿರ್ತು ತಿರ್ತ ಮಿತ್ತು. ಪ್ರದೀಪ್ ಶೆಟ್ಟಿನ ಪುದರ್ಡ್ ಇಪ್ಪುನು ಮೆಸೇಜ್ ವಿಜೇತ ಶೆಟ್ಟಿ ಮಲ್ಪುನು ವಿಜೇತ. ಹಾ, ವಿಜೇತ ಶೆಟ್ಟಿ ಅದೇ ಆನಿಲ್ ಅವರ ಪಂದಿತ್ತಾರತೆ ಹಿಂಗೆ ಮದಕ್ ಓದಿತ್ತಂಡು. ಓಕೆ ಸಿಸ್ಟರ್, ಎನ್ನ ಡ್ಯೂಟಿ ಟೈಮ್ and next live ಪಾತೇರ್ಗ. Bye. Okay bro, bye bye. ಇತ್ನೆಟೆನ್ನ live ಬತ್ತೆ ಸಪೋರ್ಟ್ ಮಲ್ತೀನಿ, thank you. ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ವನಿತಾ ಸಾಲ್ಯನ್ ಕೊನೊಲ್ಲೆ. ನಂಬಿ. ತಿಕೊಂಡವಳು ಬಾಬು. ವನಿತಾ ಸಿಸ್ಟರ್ ಏನಂದು ಗೊತ್ತಾಯ್ತು ಎಂಕ್. ಅಂಚ ಬತ್ತೇನೆ ತಿರ್ತು ಒಯ್ಪು, ತಿರ್ತು ಒಯ್ಪು, ಅಂಚಾಡ್ದು ಒಯ್ಪು ದೆಪ್ಪರಾಬುಜಿ. ಇನ್ನಾಂಡಲ ಕಿತಾಪತಿ ಮಲ್ತೊಂಬೋಡತ್ತೆ ಅಂಚ. ವಿಜೇತ ಶೆಟ್ಟಿ ಸಿಸ್ಟರ್, ಪರ್ಬದ ಪೂರ ಶಾಪಿಂಗ್ ಪೂರ ಆಂಡೆ ಇರ್ನ ದಾದೆ ಗಮ್ಮತ್ತು ದಾದೊಂಡು ಈ ಸರ್ತಿ ಮಾತೆ? ಕೆಲವು ದಕ್ಲ ಇಲ್ಲಡ್ ಸ್ವೀಟ್ ಪೂರ ಉಂಡಿಗೆ ಈರ್ನ ಇಲ್ಲಡ್ ದಾದೆ ಸ್ವೀಟ್ ಪೂರ ದಾದ ಉಂಡೆ? ನಾಸಿಕ್ ಇಪ್ಪುನಿ ಯಾನ್. ನಾಸಿಕ್ ಬೈದಾರ ಇಜ್ಜಿ ಸಿಸ್ಟರ್, ನಾಸಿಕ್ ಬೈಜ್ಜಿ ಯಾನ್. ಊರುಡ್ದು ಸೀದಾ ಬೊಂಬಾಯಿ ಬೈದು ಮುಲ್ತುರ್ದು ಅಂಚಿಂಚಿ ಪೋತುಜಿ ನನ್ನ, ಸೀದಾ ಪೋಪುನ ಊರುಗು ಅಂಚ. ಮಮ್ಮಿ ಬತ್ತುನು. ಹ್ಮ್. ಬಲ್ಲುನ್ ಬತ್ತುನು. ಇಂಚು ಬರ್ಲಿ, ಒಂದೊಂಜಿ ಕೆಲಸ ಆಂಡ್ ಇಂಕ್ ಬಲ್ಲ ಬತ್ತವನ. ಮೊಬೈಲ್ ಕನ್ನಡ. ಮೊಬೈಲ್ ದಿಯೋರು ಚೈಟು ನಾನ ತುಲೆ ಇಂಕೊಂಜಿ ಒಂದು ಕೆಲಸ ಬಲ್ಲು ಕೊಡ್ತು ಪೋಯಿನಿ ಆಯನ ಗೊಬ್ಬುನ ಮಿತ್ತು ಅಕ್ಕಡ್ದೆ. ಅದನು. ನಾಸಿಕ್. ಮೊಬೈಲ್ ಕೊಚ್ಚಿ. ಹ್ಮ್, ಬೇಗ ಬಲ್ಲ ಇಜ್ಜಿಂದ ಪೂರಪ್ಪವೆ. ಮೊಬೈಲ್. ಮೊಬೈಲ್ ಪೊಪ್ಪಡು ಉಂಡು ಬುಡ್ಚ ದೆಪ್ಪೊಡ್ಚಿ ನೆಪ್ಪೇರು ಬೊಕ್ಕ ಈ ತಿರ್ತು ಪಾಡ್ವಾತ. ನಾಸಿಕ್ ಒಲ್ಪ ಸಿಸ್ಟರ್ ನಂಗೆ ಎನ್ನು ಮಾತ್ರ ಹಿಂಗೆ ಗೊತ್ತುಜಿ. ನಾಸಿಕ್ ನಾಸಿಕ್ ಪನ್ಪನಕ್ಕೆ ಅಂದೆ. ಪ್ರದೀಪ್ ಶೆಟ್ಟಿ ದಿವಾ ಕಟ್. ಹ್ಮ್. ಕಟ್. ದಿವಾಲಿಗ್ ನನ್ನ ಶಾಪಿಂಗ್ ಆವೊಡು, ತಿಂಡಿ ದಾಲ ಮಲ್ಪುಜಿ ಅಂದೆ. ಯಾಲ ಮಲ್ಪುಜಿ ಸಿಸ್ಟರ್, ಹಿಂಗೆ ಬರಲ್ಲ ಬರ್ಪುಜಿ ತಿಂಡಿ ಮಲ್ಪಾರ. ಮಲ್ಪುಜಿ ಅಲ್ಲ ಯಾನ್ ಅವೇನು ದಿವಾಲಿಗೆ ದಾದ ಸ್ಪೆಷಲ್ ಎಂದು ಊರುಡಂಡ ದೋಸೆ ಪಾಡ್ಡಿ ಒಬ್ಬರ ಬಲಸಿಂಡ ಕೋರಿ ಅವು ಪೂರ ಇಪ್ಪುಂಡು ಮುಂಚಿದ ಗಟ್ಟಿ ಪೂರ ಮೂಲವೇನು ನಾನು ಏನ ಈ ಸರ್ತಿ ದಿವಾಲಿ ಗಮ್ಮತ್ತೆಂದೆ. ಮತ್ತೆ ಆವಾಜ್ ಪಾರೋಣ ಲೈಟ್. ಸೌಂಡ್ ದೆಪ್ಪು, ಸೌಂಡ್ ದೆಪ್ಪು, ಸೌಂಡ್ ದೆಪ್ಪು, ಮೊಬೈಲ್ದ ದೆಪ್ಪು ಸೌಂಡು ಅಲ್ಲ. ಈ ಪಟುಂಜ. ಮಲ್ಲಿಜ್ಜಿ, ಬೊಕ್ಕ ಬೊಕ್ಕ ಪಾರ್ತು ಕೊರ್ತೇನೆ. ಎನ್ನ ಲೈವ್ ಮುಗಿ ಬೊಕ್ಕ ಪಾರ್ತು ಕೊರ್ಪೆ. ನನ್ನ ಲೈವ್ ಮುಗಿಪ್ಪುಗನ ಸಿಸ್ಟರ್. ಆಂಡ್ ಆಂಡ್ 4.30 ಗಂಟೆ. ನಾನು ಇಂಕ್ ನೀರು ಜಿಂಜವನ ಟೈಮ್ ಮಾಡತ್ತೆ. ಅಂಚ ಮುಲ್ಪ ಗಮ್ಮತ್ ಇಜ್ಜಿ. ಹಾ ಸಿಸ್ಟರ್, ನೆಟ ಗಮ್ಮತ್ ದಾಲಿ ಪೂಜಿ. C U V W Y. ಎಂಕಲ ಫೋನ್ ಬರೊಂದುಂಡು ಒಂಜಿ ಕಡೆ ಇಟ್ಟು. ಒಂಜಿ ಮೊಬೈಲ್ ಆಂಡ ಒಂದೊಂಜಿ ಬಂಗ ಫೋನ್ ಲೈವ್ ಮಲ್ಪುನಾಗ ಫೋನ್ ನಡುಟು ಬರ್ಪುಂಡತೆ. ಅಂಚ ಅಪ್ಪೋ ತಿರ್ತು ಬೂರುವರೀರ್ ಯಾ ಪಾಡುವೆ ಪಾಡುವೆ ತಿರ್ತು ಪಾಡು ಕೊರ್ಪೆ. ಇನ್ನಿತ ಲೈವ್ ನಮ್ಮ ಮುಗಿಪುಗಾನೆ ಪಾಡುವೆ ಲೈವ್ ಮುಗಿ. ಈ ಜನ ಓಕೆ ಡನ್ ಪನು ಜಿಯಾನ್, ಬಾಯ್ ಬಾಯ್. ಈತ್ನೇಟೆನ ಲೈವ್ ಬತ್ತದ ಮಾ ಸಪೋರ್ಟ್ ಮಲ್ತನ ಮಾತೇರೆಗ್ಲ thank you ಪನ್ಪೆ. ಇಂಚೆನೆ ನಿಕ್ಕಲ್ನ ಸಪೋರ್ಟ್ ಮೋಕೆ ಪೂರ ಇಪ್ಪಾಡು. ಮಸ್ತ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ, ಮಸ್ತ್ ಮಸ್ತ್ ಮೋಕೆ ಮಲ್ಪಲೆ. ನಿಕ್ಲೆ ಇಲ್ಲದ ಮಗಲ್ ಪಂದ್ ತಂಗಾಡಿ ಪಲಿ ಪಂದ್ ಎನ್ನಲೇನಲ್ಲ. ಬಾಯ್ ಪ್ರದೀಪ್ ಶೆಟ್ಟಿ, ಬಾಯ್ ಪನೊಂದುಲ್ಲೇರು. ಅನಿತಾ ಸಾಲ್ಯಾನ್, ಬಾಯ್ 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 ಪಲ್ಲೆ. ಆಯ್ತಲೆ. ಓಕೆ ಬಾಯ್ ಸಿಸ್ಟರ್, ಮಾರ್ಕೆಟ್ಗೆ ಪೋವೆರುಂಡು. ಓಕೆ ಸಿಸ್ಟರ್, ಪೋದು ಬಲ್ಲೆ ಮಾರ್ಕೆಟ್ಗೆ. ಬಾಯ್ ಬಾಯ್. ಯಾನ್ಲ ಲೈವ್ ಎಂಡ್ ಮಲ್ಪುನ್ ನಾನು, ದಾಯೆ ಪಂಡ ಈ ಜನಾಲ್ ಇತ್ತ ಗೊಬ್ಬುನ ಇತ್ತ ಒಂದು ಬಲ್ ತಿರ್ತು ಬೂರುಂಡಿಗೆ ಇತ್ತ ಇನ್ ತಾಗದ್ ಕೊರೊಡು, ಇಜ್ಜಿಂಡ ಕೂಡ ಕೋಪೊಡು ಕುಲ್ಲುವೆ. ಅಂಚ ಇನ್ನಿತ್ತ ಲೈವ್ ಸಪೋರ್ಟ್ ಅಲ್ಲ the ಮಲ್ತ್ ಕೊರ್ಪೆ ಅಂತ್ಯಾನ್ ದಿಲಲ್ಪ ದಿಲವು ದಿಲ ಮಾತೇರೆಗ್ಲ. ಬಾಯ್ ಬಾಯ್. ಇನ್ನಿತ್ತ ಇಲ್ಲ ಲೈವ್ 1.5 ಗಂಟೆ ಒಂಬತ್ತನೇ ಇಲ್ಲೆಲ್ಲ 1.5 ಗಂಟೆ ಪಾತೇರಿಯ ನಮ್ಮ ಇಷ್ಟ ಆದಿಪ್ಪು ಪಂದ್ಯಾನ ಎನ್ನುವೆ. ಇನ್ನಿತ್ತ ಲೈವ್ ನಿಕ್ಲೆ ಮಾತೇರೆಗ್ಲ ಇಷ್ಟ ಆದಿತ್ತಂಡ ಪಲ್ಲೆಂಕ್ ಲೈಕ್ ಮಲ್ಪಲೆ. ವೀಡಿಯೋ ಬರ್ಪುಂಡತೆ ಲೈವ್ ಲೈವ್ ಆಯ್ ಬೊಕ್ಕಲ ವೀಡಿಯೋ ಚಾಲೆ ಇಪ್ಪುಂಡು. ಅಂಚ ಇನ್ನಿತ್ತ ಎಲ್ಯ ಲೈವ್ ಇಡೆಗ್ ಎಂಡ್ ಮಲ್ಪುಗ. ಮಾತೇರೆಗ್ಲ ಬಾಯ್ ಬಾಯ್. ಇತ್ನೆಟ ಸಪೋರ್ಟ್ ಮಲ್ಪುನ ಮಾತೇರೆಗ್ಲ thank you. Vanitha Salian okay bye ಪನೊಂದುಲ್ಲೆರ್. Bye bye sister.